ಸಾಯಿ ರೌಂಟ್ ಹಾಯ್ ಹಾಯ್ ಒಂಜಿ ಲೈಕ್ ಕೊರ್ಲಿ ನೆಟ್ವರ್ಕ್ ಇಜ್ಜಿಗೆ ನೆಟ್ವರ್ಕ್ ಇತ್ತಿನ ಜಾಗ ಬರೋದಿಲ್ಲ ನೆಟ್ವರ್ಕ್ ಓಲುಂಡ ಹಾಂ ಹರ್ಬನೆ ತೋಜಿನಾ ಇತ್ತು ನೆಟ್ವರ್ಕ್ ಉಂಟಾ ಹೌದದ ಬಲ್ಲು ತೋಜಿನಾ ಇರತ್ತ ಮುಜ್ಜರ್ನಲ್ಲರು ಒಂಜಿ ಲೈಕ್ ಆಯ್ ಆಯ್ ಸಚಿನ್ ಸಚ್ಚು ಓಲರ್ ಮಾರ ಸುದ್ದಿ ಇಜ್ಜಿ ಮದತಿನೇನಾ ಸಾಯಿ ರೌಂಡ್ ಪೂರ ಮದತಿನ ಮಾರ ನಿಗುಲು ಕವಿತಾ ಪೂಜಾರಿ ಹಾ ಸಚ್ಚು ಬೈದೇರು ಬಾತೇರು ಬಾತೇರು ಒಬ್ಬ ದೇವರ ಅಡಿಗೆ ಡೌನೇ ಸಚ್ಚು ಹ್ಯಾಪಿ ರಕ್ಷಾಬಂಧನ್ ರಕ್ಷಾಬಂಧನ ಕಟ್ಟಾರ ಎತ್ತನ ಮಾರ ಓಲರ್ ಒಂಜಿ ಗಿಫ್ಟ್ ಅನ್ನ ತಿಕ್ಕದಂದ ಎಂಕ್ ಓಲ್ಲೇರು ಓಲ್ಲೇರು ಪೂರ ಬರಡು ಬರಡು ಬಲೆ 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 ಥ್ಯಾಂಕ್ ಯು ಕವಿತಾ ಪೂಜಾರಿ ಮೆಗ್ಗಿಯ ಬತ್ತೆ ಏ ಮೆಗ್ಗುಲೆ ಬತ್ತೇರಿಗೆ ಓ ಹ್ಯಾಪಿ ರಕ್ಷಾ ಬಂಧನ್ ಮೆಗ್ಗಿಯ ಗಿಫ್ಟ್ ಬಂಡದ ಅದ ಗಿಫ್ಟ್ ಬಂಡ ಮಲ್ಲ ಮಲ್ಲ ಒಂಜಿ ಬಂಗಾರ ಬೊಕ್ಕ ಬಾಜನ ಬಟ್ಟಲು ಮಾತ ಗಿಫ್ಟ್ ಗೊಬ್ಬರವು ಬೆಳದಿಂಗಲು ತುಳು ಆ್ಯಂಡ್ ಕನ್ನಡ ಬ್ಲಾಗ್ಸ್ ಬತ್ತೇರು ಸೂಪರ್ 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 ಬೆಳದಿಂಗಲು ಥ್ಯಾಂಕ್ ಯು ಸಚ್ಚು ಲೈಕ್ ಕೊಡ್ತು ಜಾರ್ ಕೊರ್ನಿ ಐಂಜನಲ್ಲಿ ಅಂತ ಅಂತಗೆ ಎಂತಲ್ಲ ಅಂತ ಸಚಿನ್ ಬಾಜನ ಬಟ್ಟಲು ಬಂಗಾರ ಪಂಡ ದಾದ ಅವು ಕವಿತಾರೆ ಕೇಳಿ ಬಾಜನ ಬಟ್ಟಲು ಬಂಗಾರ ದಾದ ಬಂಡದು ಹೆಂಗೆ ಗೊತ್ತಿಜ್ಜಿ ಅದೇ ಬೆಳದಿಂಗಳು ಕೇನೊಂದು ಲೇರು ಸಚ್ಚು ಹಾಯ್ ಅದು ವಾ ಕುರ್ರೆಪಟ್ಟು ಮಾರ್ರೆ ಕುರ್ರೆಪಟ್ಟು ಜೀವನ ಸಚ್ಚು ಕುರ್ರೆಪಟ್ಟಿಗೆ ಮಲೆ ಮಾರ ಒಂದು 23 ಜನ ಇತ್ತೇರು ಪೂರ ಓಡೆ ಪೋಯಿನ ನೆಟ್ವರ್ಕ್ ಪೂರ ಪೋಯಿನ ಸಚ್ಚದಾನೆ ಇತ್ತಿಚಾರು ಸೂಪರ್ ಸಚಿನ್ ಇತ್ತಿನೇಟ ಇತ್ತಿಚಾರ ಸುದ್ದಿ ಇಜ್ಜಿ ಮಾರ್ರೆ ಫಾರಿನ್ ಬರ್ಸನ ಗಾಳಿ ಬರ್ಸನ ಏಪ ಬೆಳದಿಂಗಲು ಸೂಪರ್ ಸಪೋರ್ಟ್ ಮಾಡ್ತಿದ್ದೇರು ಸಕ್ಗೆ ಗೌರ್ಮೆಂಟ್ ರಜಾ ಏಪ 2 ದಿನಟ ಎಂಗೆ ರಜೆ ಇಜ್ಜಿ ಮಾರ ನಿಗ್ಲಿಗೆ ಹೆಂಚು ರಜೆ ಅರೆ ನೀ ಸೂಪರ್ ಬರಂದಿಲ್ಲ ತುಲೆ ಇತ್ತ ಪ್ರವೀಣ್ ಒಲ್ಲಿರು ಮಾರ್ರೆ ಪ್ರವೀಣ್ ಕುಮಾರ್ ಬರೋಡು ಅಭಿ ಬರೋಡು ಯಾರ ಮುಲ್ಲ ಎತ್ತನ ಬರ್ವೇರಾ ಪ್ರವೀಣ್ ಕುಮಾರ್ ಬರ್ವೇರಾ ಬಲೆ ನೆಟ್ವರ್ಕ್ ತಿಕ್ಕೊಂದುಂಡ ಸುರುಟು ಬಲ್ನೆ ನೆಟ್ವರ್ಕ್ ತಿಕ್ಕೋದುಂಡಾ ಕಣ್ಣು ಪೂರ ಎಲ್ಲಿ ಆತನ ಮಾರ ಸಾವು ದಾದಂದು ಗೊತ್ತಿದ್ದ ಕಣ್ಣು ತೋಜಂದಿಜ್ಜಿ ಎಂಕ್ ಒಂಚೂರು ಮಲ ಅಕ್ಷರ ಬರಲಿ ಒಂಚು ಕನ್ನಡಕ ಬರಲ್ಲ ಗೌರ್ಮೆಂಟ್ ರಜೆ ಉಂಡ ಏರಿಗೆ ಸಚ್ಚುಗ ರಜೆಗೆ UK ಒಂದೇರು ಟ್ರ್ಯಾಕರ್ಗೆ ವಿಡಿಯೋಸ್ ಹಾಯ್ UK ಟ್ರ್ಯಾಕ್ಟರಾ ವಿಡಿಯೋಸ್ ಸೇ ಹಾಯ್ UK ಟ್ರ್ಯಾಕ್ಟರ್ ಕನ್ನಡ ತುಳು ಹಿಂದಿ ಇಂಗ್ಲೀಷು ಓವಂಡಲ ಭಾಷೆ ಡೆಗ್ಲೆ ಹಾಯ್ ಪಲ್ಲೆ ದಾಬಂಡ ಮುಲ್ಪುರ ಎಂಕ ಲ್ಯಾಂಗ್ವೇಜ್ ಬೇತ ಒಂದು ಲೈಕ್ ಚಾನಲ್ ಉಂಡೆ UK ತರಡ ಚಾನಲ್ ಉಂಡೆ ಬೆಳದಿಂಗಲು ಸೂಪರ್ UK ಚಾನಲ್ ಉಂಡೆ UK ಚಾನಲ್ ಉಂಟಾ ಮೇಘ ಲೋ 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 ಓ ಸೂಪರ್ ಏ UK इथे UK बहुत ಬೇತ ಬಂತು ಮಾರ ಸಾವು
ఇగిపోదు పండగ పెడతారు. సూపర్ సూపర్. అరే నీ వనసాండిర్నా దాదే గజిప్పు ಮಾತೆರೆಗ್ಲ ಹ್ಯಾಪಿ ರಕ್ಷಾಬಂಧನ. ಕವಿತಾ ಪೂಜಾರಿ ಓಡೆ ಪೋಯ ಮೆಗ್ಗಿ ಉಲ್ಲೇರ್ ಅಲ್ಲ ತೋಜೊಂದುಂಡು ಕುಲೊಂದು ಪೊರ್ಲು ತುಪ್ಪು ನಾತೆ ಸಚಿನ್ ಸಚಿನ್ ಸಚ್ಚು ನೆಟ್ವರ್ಕ್ ತಿಕ್ಕೊಂದುಂಡ ನೆಟ್ವರ್ಕ್ ತಿಕ್ಕೊಂದುಂಡ ಬತ್ತೇರು ಬತ್ತೇರು ಏರ ಬತ್ತೇರು ಒಂದು ಜಸ್ಟ್ ಉಂತಲೇ ಮೇಘ ಪೋಯಲ್ಲ ಅವ ಮೇಘ ಆತ ಬತ್ತೀನಿ ಯುಕೆ ಕವಿತಾ ಪೂಜಾರಿ ತಿಕ್ಕುಡತ್ತ ಅಂಚನ ಜನಕ್ಕೂ ಬರ್ವೇರು ಹಾಟ್ ಬರೋದುಂಡವಳು ಒಂಜಿ ಬತ್ತನವಳು ಹೆಂಗೆ ಗೊತ್ತಾನ್ ಸತೀಶ್ ಬಿ ಹಾಯ್ ಹೌ ಆರ್ ಯು ಹಾಯ್ ಫೈನ್ ಇದೇನು ಚೊಲ್ಲಾರು ಯಾವ ಊರು ಮಂಗಳೂರು ಮಂಗಳೂರು ದಕ್ಷಿಣ ಕನ್ನಡ ಜಿಲ್ಲೆ ನಿನ್ನ ಹಾಟ ಯಾನ್ ಹಾಟ್ ಕೊರೊಂದು ಬಂದಾಗ ಯಾನೇನಿನಿ ಮೇರ್ ಬಣದೇರು ನಮ್ಮ ಪ್ರವೀಣ್ ಪ್ರವೀಣ್ ಕುಮಾರ್ ಆತ ಅಂದು ಮಾಮು ಗೈಜಿ ಇದ್ದೆ ದಾದಂದು ಗೊತ್ತಿಜ್ಜಿ ಸತೀಶ್ ಬಿ ಚಾನಲ್ ಉಂಟಾ ಯುಕೆ ಚಾನಲ್ ಉಂಟಾ ನಿಮಗೆ ಲೈಕ್ ಕೊಡಿ ಆಯ್ತಾ ಒಂದು ಸತೀಶ್ ಅವರೇ ಒಂದು ಲೈಕ್ ಮಾಮು ಓಲೇರು ಮಾಮು ಬರ್ಪಿರ್ದೆ ಕೋಡೆ ಬತ್ತಿತ್ತೇರಾರು ಏನು ಅರ್ಧ ಒಂಚೂರು ಲೈವ್ ಮಂಪನಾಗ ಎಲ್ಲ ಬ್ಯಾಪೆ ಬಂತೀರಿ ಫುಲ್ಲು ಬರ್ವೀರು ಸಚಿನ್ ಲೆಪ್ಪರ ಬೈರ ಅಂದು ಕಾವ್ಯ ಬೈ ಜಲ್ದೆ ನನ್ನಲ್ಲ ಹಲೋ ಬಂದು ಬೈನಾ ಕಾವ್ಯ ಬೈ ಜಲ್ ನಲ್ಲ ಕಾವ್ಯ ಇಲ್ಲ ಈತೆ ಒಂದು ನಮ್ಮೂಲಿರ್ ಬಾಗಿ ಸಚ್ಚು ಪೂರ ಓಲರ್ ಮಾರ್ರೆ ಪಂಪೈದಾರ್ಲು ಇಜ್ಜೇರು ಗೀತಾ ಆಟೋ ಡ್ರೈವರ್ ಯಾನ್ ಮೂಲುಲ್ಲೆ ಓಲು ಓಲಿ ಗೀತಾ ಆಟೋ ಡ್ರೈವರ್ಗೆ ಓಲರು ಚಾನಲ್ ಉಂಡೆ ಈಗ ಚಾನಲ್ ಉಂಡೆ ದಾಯ ಗೊತ್ತನೆ ಚಾನಲ್ ಇತ್ತು ನಾನು ಬ್ಲೂ ಕೊರ್ಪ್ಯಾನ್ ಅವ ಒಂಚನ ಚಾನಲ್ ಇತ್ತು ನೆಕ್ಲಿಗೆ ಬತ್ತನ ರಪ್ಪ ಒಂದು ಬ್ರೈಕ್ ಓಲ್ಲರ್ ಕೇನ್ಯ ತೇರು ಅಂದಿ ಅನ್ ಓಲ್ಲರ್ ಕೇನ್ಯ ಈಗ ಮೂಲುಲ್ಲ ಬಂಡ ತೋಜೊಂದಿಜ್ಜ ರೈಕ್ ಚಾನಲ್ ಇಲ್ಲ ಸಪೋರ್ಟ್ ಐಡಿಯಾ ಓಕೆ ತುಳು ಬರ್ಪುಂಡೆ ಕನ್ನಡ ಬರ್ಪುಂಡೆ ಅವನು ಸಾಂಡೇರ್ನಾ ಇರ್ ಬತ್ತಿನ ಬತ್ತಾರತ್ತೆ ಒಂಜಿ ಅಲ್ಪ ಲೈಕ್ ತೋಜುನ ಇದೀಗ ನನ್ನ ಕೈ ತೋಜುನ ಇನ್ನು ಒಂಜಿ ಅಮೂಲ್ಯವಾದ ಹಸ್ತದಿಂದ ನನ್ನ ಚಾನಲಿಗೆ ಒಂದು ಲೈಕ್ ಕೊಡಿ ಆಯ್ತಾ ಅನ್ನ ಲೈವ್ ಸ್ಟಾಪ್ ಆದಿತ್ತು ನೀ ಪಂಚಮಿ ಹಾಯ್ ಪಂಚಮಿ ಹೌ ಆರ್ ಯು ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಏಕೆ ಇಷ್ಟು ದಿವಸ ಇಲ್ಲ ಗೀತಾ ಟೋರೇವರ್ ಹಾಯ್ ಹಾಯ್ ಹ್ಯಾಪಿ ರಕ್ಷಾಬಂಧನ್ ಮಾತೆರೆಗ್ಲ ಪಂಚಮಿ ಹ್ಯಾಪಿ ರಕ್ಷಾಬಂಧನ್ ಅಚ್ಚು ಕವಿತಾ ಪಂಚಮಿ ಬತ್ತೀರ್ ಪಂಚಮಿ ನಮ್ಮ ಊರು ಮಂಗಳೂರು ನಿಮ್ಮ ಊರು ನಮ್ಮ ಊರು ಮಂಗಳೂರು ನಿಮ್ಮ ಊರು 7 ಜನ ಒಳ್ಳೆಯರು ಲೈಕ್ ಬೈ ಹೊಡಿತೀನಿ ಪಂಚಮಿ ಲೈಕ್ ಹಾಯ್ ಪಂಚಮಿ ಕವಿತಾ ನಿಮ್ಮನ್ನು ಕೇಳ್ತಿದ್ದಾರೆ ಹಾಯ್ ಗೀತಾ ಒಂಜಿ ಲೈಕ್ ಪಂಚಮಿ ಲೈಕ್ ಪಂಚಮಿ ಹಾಯ್
ನೋಡಿ ಪಂಚಮಿ, ನಿಮ್ಗೆ ಇಬ್ಬರು ಹಾಯ್ ಅಂತ ಹೇಳ್ತಿದ್ದಾರೆ. ಲೈಕ್ ಪಂಚಮಿ, ಐ ಆಮ್ ಫೈನ್. ವರ್ಕ್ ಸಾರಿ, ಓಕೆ, ಕೆಲಸ ಬೇಲೆಗೆ ಓಕೆಗಿದ್ದ, ಲೈಕ್ ಡನ್ಗೆ, ಓಕೆ, ಥ್ಯಾಂಕ್ ಯು. ಗೀತಾ ಹಾಯ್ ಅಂತ ಕೇಳ್ತಿದ್ದಾರೆ ಪಂಚಮಿಗೆ. ಪಂಚಮಿ, ಗೀತಾ ಸೇ ಹಾಯ್. ಕವಿತಾ ಹಾಯ್. ಹಾಯ್ ಪಂಚಮಿ. ಹಾಯ್ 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 ಆಲ್. ಮಾತೆರೆಗ್ಲ ಹಾಯ್ಗೆ ಸಂದೀಪ್ ದೇವಡಿಗೆ ಬರ್ತೀರಿ. ಹಾಯ್ ಸಂದೀಪ್ ದೇವಡಿಗೆ. ಅರೆ ಎಂಚೊಲ್ಲರು ಯಾನ್ ಲೇಡಿ ಆಟೋಡೆ ಚಾನ್ಸ್ ಮಾರ್ರೆ, ಮಸ್ತ್ ಇಷ್ಟ ಇಂಕ ಲೇಡಿ ಅಚ್ಚು. ಗೀತಾ ಆಟೋ ಲೇಡಿ ಡ್ರೈವರಿಗೆ ಊಲಿ ಎನ್ನ ಊರು ಮಂಗಳೂರು ಇರ್ನ. ಬಲ ಗೀತೆ ಇರ್ನ ಊರು. ಹಾಯ್, ಹೊಸ ಜನ ಬರೋದಿಲ್ಲೇರು. ಗೀತಾ ಆಟೋ ವೇಣೂರು. ಓ ಇರು ವೇಣೂರ್ದಾರಾ, ಗ್ರೇಟ್ ಮಾರ್ರೆ ಇರು. ಹಾಯ್ ಹೊಸ ಜನ ಇರು. ಹೌದಾ, ಪುದರ್ ಅಚ್ಚು ಒಂಚು ಪುದರ್ ಓದು. ಚಿತ್ತ ಗ್ಯಾಂಗ್ ಸುಮಾ ಹರ್ಷ ಹಾಯ್. ಒಂಜಿ ಲೈಕ್ ಕೊರ್ಲೇವೆ. ಸುಮಾ ಹರ್ಷ ಹಾಯ್. ಎಂಚೊಲ್ಲರ್ ಹ್ಯಾಪಿ ರಕ್ಷಾ ಬಂಧನ್. ನಯನ ಥ್ಯಾಂಕ್ ಯು. ಹಾಯ್ ಮಾತೆರೆಗ್ಲ ಹಾಯ್. ಬೊಕ್ಕ ಅಂಚಿನಿ ನಮಸ್ಕಾರ. ಹ್ಯಾಪಿ ರಕ್ಷಾ ಬಂಧನ್. ಪಂಚಮಿ, ಹ್ಯಾಪಿ ರಕ್ಷಾ ಬಂಧನ್ ಟು ಆಲ್ ಯುವರ್ ಸಬ್ಸ್ಕ್ರೈಬರ್. ನೆಟ್ ಸಬ್ಸ್ಕ್ರೈಬ್ ಆಯ್ನಕ್ಲೆಗ್ ಮಾತೆರೆಗ್ಲ ಪಂಚಮಿ ಹ್ಯಾಪಿ ರಕ್ಷಾ ಬಂಧನ್ ಪನೊಂದುಲ್ಲೆರ್ ಅವರ ಮಾತೆರ್ಲ ಥ್ಯಾಂಕ್ ಯು ಬನ್ನಿ. ಪ್ರವೀಣ್ ಕುಮಾರ್ ಹೋ ಒಂದು ಏರು ಒಂದು ಯಾನೆ ಈರು ಓಲ್ಲರಿಯೇ ತೋಜು ಜರ್ಮಾರ ಇರಿ. ಹ್ಯಾಪಿ ರಕ್ಷಾ ಬಂಧನ್. ಸುಮಾ ಹಾಸ ಥ್ಯಾಂಕ್ ಯು. ಅಲ್ಲೇ ಥ್ಯಾಂಕ್ ಯು ಗೀತಾ, ಥ್ಯಾಂಕ್ ಯು. ಪಂಚಮಿ ಥ್ಯಾಂಕ್ ಯು ಹೇಳ್ತಿದ್ದಾರೆ, ಮತ್ತು ಸುಮಾ ಥ್ಯಾಂಕ್ ಯು ಹೇಳ್ತಿದ್ದಾರೆ. ನಾನು ಕೂಡ ಥ್ಯಾಂಕ್ ಯು. ಪ್ರವೀಣ್ ಕುಮಾರ್ ಥ್ಯಾಂಕ್ ಯು. ಪನ್ಪಿನತ್ತನ್ನ ಓಂಡು ಗಿಫ್ಟ್ ಉಂಡು, ಗಿಫ್ಟ್ ಕೊರ್ಲೆ ಯಾನೆ ಅವೊಂಜ ಬರಿಟ್ ಒಂದು ಚಿಂಗಮ್ ಇತ್ತಿನಿ. ಅವೇನು ಬಾಯ್ ಬಡಂದಾಗ ಆಗಿ ಒಂದಾಗ ಪಾತಿರ್ನಿ ಅವು ಕೂಲಿ ಹೆಂಗೆ ತೂಡು ಇತ್ತ ಕರೆಂಟ್ ಪೋಂಡ ಹೆಂಗೆ ಕೂಲಿ ಇಂಚ ತೇಳ್ತಿನ ಫುಲ್ಲು ಲೈಟ್ ಬರ್ಪುನದೆ ಆ ಪೂರ ತೋಜುನ ತೋಡು ಐಕ್ ತಿನ್ಪುನು ಕರೆಂಟ್ ಪೋಂದಿಜ್ಜಿ ಹೆಂಗೆ ಪಿದೇ ಮಾತ ಬನ ಟಾರ್ಚ್ ಬೋಡತೆ ಐಕ್ ಚಿಂಗಂದಿ ಬಿ ಈ ತೆಲಿಪುನು. కవిత ఇంకేంటలవే ప్రవీణ్ కుమార్ ఇంకేంటాలు. గీత ఏం చోల్లారు ప్రవీణ్ కుమార్. కవిత ఓల్పండు కవితే ఆదిపోతాం. కవిత ఇల్లడుండు పాತೆರೊಂದಿತ್ತಿನ ಕಡೆ ಓಂಡು ಮಾಮು ಒಂದು ಕವಿತ ನಾ ಮಾಮು ಬತ್ತೇರು ಬಲ. ಪಂಚಮಿ ಕಜಪೂ ಕವಿತ ಒಲ್ಪ ಉಂಡು. ಕವಿತ ಉಂಡು ಇಲ್ಲಾಡು ಗೀತ ಬರ್ಪುಂಡು. ಪಂಚಮಿ ಕಜಿಪು ದಾದ ಕಜಿಪು ಎಂಕಲೆಗ್ ಮೀನ್ ಬಂಗುಡೆ ಪಂಚಮಿ ತುಳು ಕಲ್ತೇರ ಅಂದು. ಪಂಚಮಿ ತುಳೆ ಪ್ರವೀಣ್ ಆರ್ ಪಂಚಮಿ ತುಳು ಕಲ್ತೀನಿ. ಕಜಿಪು ದಾದ ಕವಿತ ಒಡೆಬೋತಲ್ ನೀರು ಕಂಡ್ರೆ ಬೋತಿತ್ತ ಬರ್ಪೆ ಬಂಡಾಲು ಮಾಮೂನ್ಗೆ ಇನ್ನೊಂದು ಮಾಮೂಲು ಹೆಜ್ಜೇರಿ ಅಲ್ಲಿ ಹೆಜ್ಜೇರು. ಗೀತ ಒಲ್ಲೇರು ಪೈರ ಪೂರ ಓಲರ್ ಮಾರ. ಪಾರದ ಬಲೆ ಮಾರ ಸಚ್ಚು ಓಲರು. ಗೀತಾ ಆಟೋ ಮಾಮು ಗಂಜಿ ಮಾಮಿ ಬೋಡು ಎಂಟು ಮಾರ್ರೆ
ಮಾಮು ಗೊಂಜಿ ಮಾಮಿ ಬೋಡು ಮಾಮು ಗೊಂಜಿ ಮಗಳು ಬೋಡು ಅರೆನು ಯಾನು ಮದುವೆ ಆವಡು ಗ್ರೇಟ್ ಪದ್ಯ ಉಂಡಿ ತುಳುಟು ಮಾಮು ಗೊಂಜಿ ಮಾಮಿ ಬೋಡು ಮಾಮಿ ಗೊಂಜಿ ಮಗಳು ಬೋಡು ಅಲೆನು ಯಾನು ಮದುವೆ ಆವಡು ಫಿಶ್ ನನಗೆ ಸಹ ಫಿಶ್ ಅವೇ ಸಾಂಗು ಎಂಕಲ್ನ ಕವಿತಾ ಕೇಂಡಿರು ಮಾಮ ಒಲ್ಲೇರು ಅಲೆ ಬತ್ತೆರದ ಬತ್ತೆ ಮಾಮು ಯಾನು ಕವಿತಾ ಓಲೇರಿಗೆ ಕವಿತಾಗ ರಕ್ಷಾ ಬಂಧನ ಕಟ್ಟಲೆ ಬತ್ತೇರು ಮಾಮು ಬತ್ತೇರು ಹ್ಯಾಪಿ ರಕ್ಷಾ ಬಂಧನ್ ಅಭಿ ಪೂಜಾರಿ ಹಾಯ್ ಎಂಚೋಲಾರು ಪಾಡೆ ಅಪೂರ್ವ ಮಾರ್ರೆ ತೋಜರಿಗೆ ಇಜ್ಜಾಬಿ ಗೀತಾ ಡ್ರೈವರ್ ಮದುವೆ ಆದು ತಿರ್ಗರೆಂದು ದೂರ ಪೋವಡು ಮಾಮಿ ಗೊಂಜಿ ಮಕ್ಕಳು ಬೋಡು ಮಾಮು ಗೊಂಜಿ ಮಾಮಿ ಬೋಡು ಮದುವೆ ಆವಡು ಮದುವೆ ಆದು ತಿರ್ಗರೆಂದು ದೂರ ಪೋಪಿನಿ ಮಾಮು ಓ ಮಾಮಲೆ ಮೇರೆ ಪ್ರವೀಣ್ ಕುಮಾರ್ ಚೂರು ಬುಜಿ ಓಕೆ ಬರ್ಪೆ ಅಂಚ ಪಾರಜ್ಜಿ ಮುಲ್ ಸೈನ್ ಪಾರ್ದಾಗ ಪಾರಜ್ಜಿ ಲೈಕ್ ಕೊರಿಯಾರ ಔಟು ಪ್ರವೀಣ್ ಕುಮಾರ್ ಉಂಡತೆ ಕವಿತನ ಮಾಮು ಬೊಕ್ಕ ಸಚ್ಚು ಮೆಗ್ಗೆ ಸಚ್ಚು ಇಜ್ಜರ ಆಜನ ಬಲ್ತಿನ್ನೆ ಮಾರ್ರೆ ಗೀತಾ ಎಂಕ ಹಾಂ ಅಪ್ಪ ಕವಿತಾ ಗೀತ ಒಳ್ಳೆದ ಆಟೋ ಡ್ರೈವರ್ದೆ ವೇಣೂರ್ದ ಹೆಣ್ಮಕ್ಳೇ ಸ್ಟ್ರಾಂಗ್ ಗುರು ಮಲ್ಲವ್ ಸಜ್ಜು ಅಡಚಣೆಗೆಗಾಗಿ ಕ್ಷಮಿಸಿ ಕ್ಷಮೆ ಇಲ್ಲ ಇಲ್ಲಿ ಕ್ಷಮೆ ಕೊಡೋದಿಲ್ಲ ಸಚಿನ್ ಆಟೋ ಡ್ರೈವರ್ ರೇಂಕಲ್ಲ ಲೇಡಿ ತುಯ್ಯಾರ ಮಾಮಿ ಓ ಮಾಮಿ ಮಾಮಿ ಪನ್ಪಿನಿ ಮಾಮಿ ಓ ಮಾಮಿ ಏನಂದಡ್ಡೆ ಪನ್ಪೇರು ಮಾತೆಲ್ಲ ಏನಂದಡ್ಡೆ ಪನ್ಪೇರು ಮಾತೆಲ್ಲ ಯಾನ್ ಒಯ್ಟು ದಡ್ಡೆ ಪನ್ವಾರ ಇದೇ ಆಟೋಡು ಕಾಸಾಪುಂಡ ಎಂಚ ಇರ್ಲ ಆಟೋ ಡ್ರೈವರಾ ಸಚಿನ್ ಆಟೋ ಡ್ರೈವರಾ ಇನ್ನ ಆಟೋಡು ಕಂಟ್ರಾಕ್ಟರ್ ಬೇರೆ ಉಂಡ ಬರೋಡ ಪಂಚಮಿ ಗುಡ್ ಜಾಬ್ ಗೀತಾ ತುಲೆ ಇರೇಗ ಗುಡ್ ಜಾಬ್ ಅಂದುಲೇರು ಗೀತಾ ಇನ್ನ ಆಟೋಡು ರಿಕ್ಷಾ ಕಂಡಕ್ಟರ್ ಬೋರ್ಡಗೆ ಬೇಲುಂಡಗೆ ಕಂಡಕ್ಟರ್ ಆಟೋಡು ಕಾಸ ಅಪ್ಪುಜಿ ಬಾಡಿಗೆ ಅಪ್ಪು ಅತ್ತು ಸಚಿನ್ಗೇನು ಕಂಡಕ್ಟರ್ ಬೋರ್ಡ್ ಕಾಸ ಅಪ್ಪುಂಡಗೆ ಥ್ಯಾಂಕ್ ಯು ಪಂಚಮಿ ಗೀತಾ ಹೇಳಿದೆ ಆಯ್ತಾ ಗೀತಾ ಪಂಡಿನಿ ಥ್ಯಾಂಕ್ ಯು ಸಚ್ಚು ಲೈಕ್ ಕೊಡ್ತು ಜಾರಿ ಹೆಂಗೆ ಗೊತ್ತು ಹೆಂಗೆ ಸಚಿನ್ ಲೈಕ್ ಕೊಡ್ತು ಜಾರದ ತೂಲೆ ಆಜೆ ಲೈಕ್ ಬೇಯ್ದಿನಿ ಒರ್ಮ ಜನ ಉಳ್ಳೇರು ಹೆಂಗೆ ಆಜೆ ಬೇಯ್ದಿನಿ ಮಾರೆ ಯಾನ್ ಕೋಡೆ ಮಾತ ಬೈಜಿ ಮಾರೆ ಲೈನ್ಗೆ ಸಚ್ಚು ಕೊರ್ತೆ ಯಾನ್ ಕೋಡೆ ಬೈದಿಜಿ ಅಲ್ಲಿ ಗೀತಾ ಪನೊಂದುಲ್ಲೇರು ಬೊರ್ಚಿ ಟಿಕೆಟ್ ಇಜ್ಜಿಗೆ ಸಚ್ಚು ಅಲೆ ಬನ್ನಿ ಗೀತಾ ಟಿಕೆಟ್ ಇಜ್ಜಿಗೆ ಗೀತಾ ಮ್ಯಾಮ್ ಹೊಲ್ತಾರು ಆರು ಗೀತಾ ಇರು ಹೊಲ್ತಾರು ವೇಣೂರು ಎಕ್ಕಡು ಲೈಕ್ ಕೊರ್ದು ಪೋತೆ ಇತ್ತ ಮಾಜಿದನ್ನ ಅಂದವಳು ಯಾನ್ ಮೀದು ಬರ್ಪೆ ಓಕೆ ಯಪ್ಪ ಪನೊಚ್ಚಿ ಮಾರ ಮೀದು ಬರ್ಪೆ ಅಂದು ಅವಳ ಸಚಿನ್ ಉಳ್ಳೇರು ಪಾತಿರದ ಬೋಲಿ ಓ ವೇಣೂರ್ದಾರ್ ಅಂದದೆ ಹೆಚ್ಚು ವೇಣೂರ್ದಾರ್ಗೆ ಗ್ರೇಟ್ ಆತ ಎಂಗ್ಲ ಮಸ್ತ್ ಆಸೆ ಅಂದದ್ದೆ ನೀನು ಹೋಗ ಯಾರಿಗೆ ಸಚ್ಚುಗ ನೀನು ಹೋಗಗೆ ಸಚಿನ್ ಕ್ರಿಕೆಟ್ ಇಜ್ಜ ಸಚಿನ್ ತೆಂಡಲ್ಕರ್ ಅವು ಬೊಂಡಕರ್
ಸಚಿನ್ ತೆಂಡೂಲ್ಕರ್ ಅತ್ತು ಸಚಿನ್ ಬೊಂಡಲ್ಕರ್. ಪಂಚಮಿ ವಾಟ್ ಸ್ಪೆಷಲ್ ಟುಡೇ? ಟುಡೇ ಸ್ಪೆಷಲ್ ಫಿಶ್, ಮೀನ್. ಸಚಿನ್ ಇನಿ ರಜೆ ಕ್ರಿಕೆಟ್ಗೆ. ಅಂಚೆ ಇನಿ ರಜೆ ರಾತ್ರಿಗೆ ಓಡೆ ಕ್ರಿಕೆಟ್ಗೆ ಒಬ್ಬನು. ಪಂಚಮಿ ದಿಸ್ ವೀಕ್ ಒನ್ ಆಫ್ ಗುಡ್ ಫೆಸ್ಟಿವಲ್ ಈಸ್ ಕಮಿಂಗ್. ಎಸ್ ಅಂದಿಯೇ ಬತ್ ಇಜ್ಜಿಗೆ ಕ್ರಿಕೆಟ್, ಬ್ಯಾಟ್ ಇಜ್ಜಿಗೆ ಕ್ರಿಕೆಟಾ? ಗೌರ್ಮೆಂಟ್ ರಜೆ, ಸಚ್ಚಿಗೆ ಗೌರ್ಮೆಂಟ್ ರಜೆಗೆ. ವಿಚ್ ಫೆಸ್ಟಿವಲ್ ಏನೊಂದಿಲ್ಲ ಪಂಚಮಿ ದಿಸ್ ವೀಕ್ ಫೆಸ್ಟಿವಲ್ ಉಪ್ಪುನು ಒಂದು ಗೊತ್ತಾ? ಸ್ವಾತಂತ್ರ್ಯ ದಿನಾಚರಣೆ ಅಂಚ ಪನೋರ್ಚಿಯೇ ಮರ್ಯಾದಿದ ಪ್ರಶ್ನೆ ಹೋಯ್ತಾ ಎಂಚ ಗಾಂಧಿ ಜಯಂತಿ. ಗಾಂಧಿ ಜಯಂತಿ ಅಪ್ಪ, ಗಾಂಧಿ ಜಯಂತಿ ಯಾವ ಅಚ್ಚನ ದೊಡ್ಡ ಗಾಂಧಿ ಜಯಂತಿ ಏನು ಅಚ್ಚು ಗಾಂಧಿ ಜಯಂತಿಗೆ. ಪಂಚಮಿ ಗೋಡ್ ಕೃಷ್ಣಾಷ್ಟಮಿಯಾ? ಹಾಂ ಕೃಷ್ಣಾಷ್ಟಮಿ ಅದು ಹೆಚ್ಚು. ಅಷ್ಟಮಿ ಇದಾದ ಬನ್ಬಿನಿ ಕೃಷ್ಣ ಜನ್ಮಾಷ್ಟಮಿ. ಎನ್ನ ಇಲ್ಲಾಡು ಹಸ್ಬೆಂಡ್ ಮೀನು ಫ್ರೈ ಮನ್ ತಂದುಲ್ಲೇರು ಎಂಕ್ ಜೋರು ಬಡವ ಹಾಪುಂಡು ಎಂಕ್ಲ ಜೋರು ಬಡ ಹಾಪುಂಡು ಎಂಕ್ಲ ಬೋಡು ಮೀನು ಫ್ರೈ. ಅವಿನಾಶ್ ಹಾಯ್ ಕುರ್ತಿ, ಹಾಯ್ ಕುಟ್ಟಿ ಏರು ಕುಟ್ಟಿಯವು ಮಾಲುಂಡ ಗೀತ ಮಾಲುಂಡೆ ಫ್ರೈ ಇತ್ತನ ಮಾಲ್ಬೋಡೆ ಇಂಗ್ಲಿ ಜನ ಬರ್ಕುಜ ಬೊಕ್ಕ ಬರ್ಪೆ ಯಾಲ ಬರ್ಪೆ ನೋಟು ಒಟ್ಟು ಬಿ. ಓ ಮೀನು ಫ್ರೈ ಸಸಿ ಮೀನ್ದೊಟ್ಟಿಗೆ ಮಾಲುಂಡ ಮಾಲುಜಿ ಸಾರ್ಥ ಉಂತುದೇರಾರು ಇತ ಮೇರು ಅವೇರು ಕುಟ್ಟಿ ಬೊಕ್ಕ ಬರ್ಪೆರಿಗೆ ಯಾನು ದಾದೆ ಏತು ಗಂಟೆ ಮುಟ್ಟೊಲ್ಲರು ಪಂಡ್ರೆ ಅಪ್ಪಜ್ಜಿ ಹೆಂಗಿತ್ತ ನೆಟ್ಟು ಮುಗುಲ್ ಮಾತುಲ್ಲ ಇರತ್ತೆ ಇತ್ತ ಎಮ್ಮರ ಆಡತ್ತೆ ಒರ್ಂಬಲಾವು ಪತ್ತಲಾವು ಪತ್ತರಲಾವು ಅಂಚ. ಪ್ರವೀಣ್ ಕುಮಾರ್ ಕಸ್ಟಮರ್ ಉಳ್ಳೇರು ಜಸ್ಟ್ ಓಕೆ ಈ ಜನದ ಅದೇ ಸಚ್ಚು ಈರೊಂಚೂರು ಪೋಲೆ ಕಸ್ಟಮರ್ ಒಂಚೂರು ಹ್ಯಾಂಡಲ್ ಮನಪಲೆ ಅಲ್ಪ ಬಾರಡು ದೊನ್ನೆ ಉಂಡುಗೆ ಸಚ್ಚು ದೊನ್ನೆ ಉಂಡುಗೆ ಹೆಂಗೆ ತಿನ್ರಿ ಇಜ್ಜಿ ಮೀನ ತಿನ್ನೋರ್ಚಿ ಬರ್ಚಿ ಅರೆಗೇತು ಕಾಸು ಹಾಪುಂಡು ಅಡೆ ಮುಟ್ಟ ಹುಲ್ಲು ಕಾಸು ಹಾಪುಂಡು ಹೆಂಗೆ ಕಾಸು ಕೊರ್ಪಾರ ಪೋಪೆ ಓಡೆಗು ಎಲ್ಲಿಗೆ ಮಾಮು ಹೆಂಗೆ ಮೆಗ್ಗೆದಾದದು ಏನು ಕೊರ್ಪೆ ಬಂತೀರಿ ಮಾಮು ಅಲೆಗು ಮಗೇನು ಕೊರ್ಪೆ ಬಂತೀರಿಗೆ ಎಡ್ಡ ವಿಷಯ. ಗೀತಾ ಟು ಕುಪ್ಪ್ಯಾವೆ ಕುಪ್ಪ್ಯಾವೆ ಸಚಿನ್ ₹8 ₹5 ಪ್ರವೀಣ್ ಕುಮಾರ್ ಬತ್ತೇರು ಇದು ಕಸ್ಟಮರ್ ಹ್ಯಾಂಡಲ್ ಮಂತ್ ಬರ್ತೀನಾ ಸೊಂಟಡುಗುಲ್ಲ ಅದ್ದಿ ಸೊಂಟರುಗಳು ಮಾಂಬತ್ತೇರು ಕವಿತಾಯಿಗೆ ಆರು ಕಚ್ಚಂಬರ್ ಮಂತ್ ಬರ್ತೀನಿ. ಕಚ್ಚಂಬರ ಪ್ರವೀಣ್ ಕುಮಾರ್ ಮರ್ಮಲೆ ಅಲ್ಲ ಅಚ್ಚು ಮರ್ಮಲೆ ಮಾಂಬತ್ತೇರು ಮಾಮುಡ ಮಾಲುಂಡ ಕೇಳ್ನೆ ಮಾಲು ಸೇರಿಯೇ ಮಾಮುನ ಮಗೇನಿಯೇ
ಸೊಂಟ ಅಡುಗುಲ್ಲ ಯಾರಿಗೆ ಓ ಅಂಚ ಮಾಮ ಮಗಿ ಉಂಡ ಸೊಂಟ ಅಡುಗುಲ್ಲ ತಟ್ಟರೆ ಮಾಮು ನಿಂತದೆ ಕೇನರ ದೊಡ್ಡಗೆ ಅಲ್ನ ದಾದಾಗೆ ಅಲ್ನ ಯಾರು ಚಾರ್ಜರ್ ಬತ್ತಮೈತೆ ಗೊತ್ತುನಾ ನೆಕ್ ಪವರ್ ಬ್ಯಾಂಕ್ ಐಕೆ ಎನ್ನ ಪತ ಕೇನು ಅಲ್ಪಾತ ನಿಕ್ಲೆ ಪಂಚಮಿ ಐ ಆಮ್ ಕಮಿಂಗ್ ಇಂಡಿಯಾ ಸೂನ್ ಓ ಪಂಚಮಿ ಇಂಡಿಯಾಗೆ ಬರೋದಿಲ್ಲೇರು ಯಾವಾಗ ಪ್ರವೀಣ್ ಸೊಂಟ ಪೊಲಿವು ಸಚಿನ್ ಪಂಚಮಿ ಇಂಡಿಯಾಗೆ ಬರೋದಿಲ್ಲೇರಿಗೆ ಆರು ಮಾಲ್ಪತ್ತೊಂದು ಬರಡು ಯಾನು ಮಿಕ್ಸಿ ನೀರು ಪತ್ತ ಬರ್ಪೆ ಸೋಡಾ ಬತ್ತಲೆ ಐಕ್ ಸರ್ಬತ್ ಬಾಡು ಅಭಿ ಪೂಜಾರಿ ಬತ್ತೇರು ರಡ್ಡು ದಿನ ಲೈವ್ ಇಜ್ಜಾಂಡು ಬೋರಾಂಡೆ ಇಜ್ಜಿ ಒಂಚೂರು ಬಿಸಿ ಇತ್ತೆ ಸಚಿನ್ಗೆ ಏಪಲ್ಲ ಗೋರ್ಮೆಂಟ್ ರಜೆ ಇಂಕಲ ಗೋರ್ಮೆಂಟ್ ರಜೆ ಮಾಲ್ಪತ್ತೊಂದು ಬರಿಯರ ಬೆನ್ನೆ ಪಂಚಮಿ ಮಾಲ್ಪತ್ತೊಂಬಲ್ಲೇವೆ ಇರ್ ದೂರ ಪೋಯಿನಿ ಕೋಡೆ ಯಾನು ಕೋಡೆ ಪೋದು ಬತ್ತೀನಿ ಒಂಜಿ ಹಾಸ್ಪಿಟಲ್ ಒಂಚೂರು ಬೇಲೆತ್ತಂದು ಅಂಚ ಸಚ್ಚು ಅಂದಿಯೇ ಇನ್ನ ಲೈವ್ ಇಜ್ಜಂದೆ ಏರಿಗ್ಲಾ ನಿದ್ರೆ ಇಜ್ಜಿ ಪಾಪ ಮಾರ್ರೆ ವಾ ಕುಡಿ ಮಾರ್ರೆ ಸಚಿನ್ ಕುಡಿಗೆ ಪಂಚಮಿ ಏ ಅಚ್ಚು ಪಂಚಮಿ ಊರು ಬರ್ರೆಗೆ ಕೇನರ್ಡ ಯಾಪ ಬರ್ರೆಗೆ ದಾಯಿಗೆ ಮಾಮು ಸೊಂಟ ಪೊಲೀನು ಇರ್ನ ಮಲ್ಲ ಮಗನ್ ಮಲ್ಲ ಆಂಜು ಮಗನ್ಗೆ ಏನು ಅತ್ತಾಲು 2 ವರ್ಷದ 3 ವರ್ಷದ ಬಾಲೆನ್ಗೆ ಏನು 2 ವರ್ಷದ 3 ವರ್ಷದ ಬಾಲೆನು ಕೇಳುನಿ ಎಕಡೆ ವೈದುಂಡ ಕೆಲವು ಪ್ರವೀಣ್ ಲೈವ್ ಅಂದಿ ಕುಡಿ ಅತ್ತಿ ಸಜ್ಜು ಮರ್ಯಾದಿ ಕೊರ್ಲೆ ಪರ್ಪುನಕ್ಲೆಗ್ ಪರ್ಪುನಕ್ಲೆ ಮರ್ಯಾದೆ ಕೊರಚ್ಚು ಚಟ್ಟ ಕುಲ್ಲವೇ ಇತ್ತೆ ಮಾಮಂದು ತೂವಯ ಮಿಸ್ಸಾಂಡ್ಗೆ ಚೆಕ್ ಮಿಸ್ಸಾಂಡ್ ಚಟ್ಟ ಕುಲ್ಲವಳಿಗೆ ಮಾಮ ಬಂದು ಹೋಯಲ್ಲ ಪಂಚಮಿ ಸೂನ್ಗೆ ಪಂಚಮಿ ಅಲ್ಲಿಂದ ಬರ್ತಿರಲ್ಲ ಚಾಕ್ಲೇಟ್ ತನ್ನಿ ಆಯ್ತಾ ನನಗೆ ಮಾತ್ರ ಅವರಿಗೆ ಬೇಡ ಕವಿತಾ ಪೂಜಾರಿ ಕುಡಿಗೆ ಪಂಚಮಿ ಚಾಕ್ಲೇಟ್ ತನ್ನಿ ಆಯ್ತಾ ಕವಿ 90 ಪಾಡಲ್ಲ ಮಧ್ಯಪ್ರಿಯ 180 ಬರಲೆ 90 ఒక ಏತಾತೆ ಏರಿ ಬೆಚ್ಚಡುಲ್ಲ ಪ್ರವೀಣ್ಗೆ ಬೆಚ್ಚಡಿಜ್ಜೆ ಚೌಲಿಯೇ ಸಚಿನ್ ಎಂಕ್ಲೇರ್ದು ಗೌರ್ಮೆಂಟ್ ಇಜ್ಜಿನಲ್ಲ ನಿಕುಲು ಇಜ್ಜಿನ ಉಂಡತ ಗೌರ್ಮೆಂಟ್ ಬಿಲ್ಕುಲ್ ನಡಪು ಜವಗೊತ್ತು ನಿಂಕ್ಲೆ ಸಚಿನ್ ಪಾನೋಚಿದೆ ಮಧ್ಯಪ್ರಿಯ ಬಂದೆ ಮಧ್ಯಪ್ರಿಯರು ಪ್ರವೀಣ್ ಕುಮಾರ್ ಆಮ್ಲೆಟ್ ಅವ ಬ್ಯಾಗ್ ಬೊಕ್ಕ ಇನ್ನ ದಾದಿ ಕವಿತನ ತರೇಟ್ ಗಂಗೆ ಗುಲ್ದಿನ ಕವಿತನ ಗಂಗೆ ಗುಲ್ದಿನ್ಗೆ ನಿಕ್ಲೆಗ್ ಗೌರ್ಮೆಂಟ್ದ ಫ್ರೀ ಬಸ್ಲ ಇಜ್ಜಿ 2,000 ಕಾಸುಲ ಇಜ್ಜಿ ಅವು ಆಂಜಲಿಗೆ ಇಜ್ಜಿ ಉಪ್ಪು ಎಂಕ್ಲೆಗೆ ಅಮ್ಮ ಅರ್ಥ ಇಜ್ಜಿಗೆ ದಾದ ಪಲ್ಲೆ ದಾದ ಗಂಗಾರ್ ಅರ್ಥ ಇಜ್ಜಿಗೆ ಅವರ ಅರ್ಥ ಮಂತ ಪಲ್ಲೆ ಮಾರ್ರೆ ಅವರ ಕವಿತನ ತರಿಟ್ಟು ದಾದ ಜುಟ್ಟು ಓಲುಂಡು ಎಂಕಲ್ನ ಊರುಡು ಗೌರ್ಮೆಂಟ್ ಬಸ್ ಇಜ್ಜಿ
ಮಧ್ಯ ಪ್ರಿಯರು ಇತ್ತಿನೇಟ್ ಈತ್ ಮಾತ ಸೌಲಭ್ಯ ನಿಜ ಅಕುಲೊಂಜಿ ಆ ನಮ್ಮನೆ ಮಧ್ಯಪ್ರಿಯ ಇತ್ತಿನೇಟ್ ಎಂಕ್ಲೆಗ್ ಒಂಜಿ 2,000 ಕೊರ್ಪೇರು. ಬೆಂಗಳೂರು ಬೇರೆ ಗೌರ್ಮೆಂಟ್ ಬಸ್ ಉಂಡು. ಅಪಗ ಹೇರ್ ಶಾರ್ಟ್ ಇತ್ತಂದು ಅವೇನೇ ಬನ್ನಿ ಅಂಚ ಮಿತ್ತು ಮಿತ್ತು ಕ್ಲಿಪ್ಪು ಬಾರ್ದಿನಿ ಮಿತ್ತಿಂಚ ಕ್ಲಿಪ್ ಆದಿನಿ ಹೂ ಚಾನಲ್ ಪೋನಾಗ ದೀತೀನಿ. ಅವು ನೆತ್ತ ಬರ್ತಡೇದ ಪಂಚಮಿ ಓಕೆ ಥ್ಯಾಂಕ್ ಯು. ಹೊರಗೆ ಅಭಿ ಪೂಜಾರಿ ಓವು ಚಂಡ ಗ್ರೂಪು ಅಚ್ಚಿನ ಚಂಡ ಗ್ರೂಪು ಓವು ಐಕೆ ನಿಕಲ್ನ ಸಪೋರ್ಟ್ ಬೋರ್ಡು ಕಾಸು ಕೊರ್ಲಿ ಗೌರ್ಮೆಂಟ್ಗೆ ಹೆಲ್ಪ್ ಆಪು ಅಬ್ಬಕ್ಕ ಐಕೆ ಪಂಪಿನ ಕಾಸು ಕೊರ್ಲಿ ಎಂಕಲೆ ಒಂಜಿ ಗೌರ್ಮೆಂಟ್ ಹೆಲ್ಪ್ ಆಪು. ಬೆಳದಿಂಗಲು ಸಪೋರ್ಟ್ ಹಾಯ್. ಕವಿತಾ ಪೂಜಾರಿ ಶಾರದಾ ಚೆಂಡೆಗೆ ಶಾರದ ಚೆಂಡೆ ಪ್ರವೀಣ್ ಇತ್ತೆಲ್ಲ ಉಲ್ಲಾರ ಇತ್ತೆಜ್ಜಿ ಇತ್ತೆ ಬಿಡ್ತಲ್ಲ ಚಂಡೆ ಮಾಲ್ದಿಕ್ಕುಂಡ ಇಜ್ಜಿ ಇತ್ತೆ ಬ್ರೇಕ್ ಕೈತಲು ಬತ್ತಂದತೆ ಅಂಚ ಆಂಡಲ ಬಾರನ್ನಗ ಪನ್ಪೆ ಏರೆಲ್ಲ ನಂಬುಲೆ ಈ ಚಂಡದಗ್ಲಿ ನಂಬರ ಬಲ್ಲಿ ಅಕುಲು ಬೆಚ್ಚ ಓಡೆ ಬೆಚ್ಚನ ಓಡಿ ಬೊಟ್ಟಿರಿಂದ ಗೊತ್ತ ಅಭಿ ಪೂಜ ತೇಳ್ತಂದಿಲ್ಲೇರು ಕಾಮಿಡಿ ಅದೇ ಎಂಕಲ್ಲ ಚಂಡ ಮಾತ ಬನ್ ಚಂಡೆಡು ಮಾಲ್ ಗೊರ್ಪುಜೇರು ಚಂಡೆಡು ಗೊರ್ಪೇರು ಬೆರಿಕ್ ರಡ್ಡು ಚಂಡೆಡು ಬೊಟ್ಟು ಇರು ಬೆರಿಕ್ ಈರ್ತಿಗಳ ಮಂಡ ಬಿಟ್ಟುವೆ ಇನ್ನು ಅಜ್ಜಿ ಕಂಡೆಗೆ ಓ ಏರು ಅಜ್ಜಿ ಕಂಡೆ ಒರೆಸಿನ ಆಂಡಲ್ಲ ಮಲ್ಲೆ ಅವಿನ ದೇವೇರ್ಲಕ್ಕ ತೂಪ ಸುವರ್ಣ ಗೆಡ್ಡೆ ಕಾಂಡ ಇತ್ತು ಅಜ್ಜಿ ಗಂಟದ ಅಭಿ ಪೂಜಾರಿಗೆ ಏನಂದಲ್ಲಿ ಪೇಮೆಂಟ್ ಏತು ಬೊಟ್ಟಿನೇಕ ಧನ್ಯನಾದೆ ಕವಿತಕ್ಕ ಮಹಾಪ್ರಭು ಎಂಕೆ ಏತು ಅವು ಏತು ಒಂದು ಗೊತ್ತುಂಡೆ ಏತು ಪನ್ ಪನ್ ಅಂದು ಏರು ಹೋಗೊಂದಿತ್ತೀನಿ ಎಬಾ ಮೇರು ಗೀತ ಪೋಯ್ನೇನಾ ಡ್ರೈವರ್ ಅರು ಮೀನ್ ಕೈತು ಬರ್ಪೆ ಸಚ್ಚುಗುರಟ್ಟು ಮೀನ್ ಬರ್ತಾರ ಎಂಡೀರ್ ಮಾರ್ರೆ ದಾಯಿ ಬರ್ಪಾರ ಪ್ರವೀಣ್ ಏತು ಇರ್ನ ಇಂಗ್ಲೀಷ್ ಬಾರಿ ಸೋಲಿ ದಾಯಗ್ ಅಂಚ ಕವಿತಾ ಪೂಜಾರಿ ಬಾಯ್ಸ್ಗೆ ದಾದಯಬ್ಬ ಪೋಡಿದು ಪೋಯಿನಿ ಇರ್ನ ಇಂಗ್ಲೀಷ್ ಕೇನರ ಸೂಕಾಪುಂಡಿ ಏರ್ನ ಎನ್ನನಾ ನಮ್ಮ ಇಂಗ್ಲೀಷ್ ಮೀಡಿಯಂ ಪೋತಿನತ ಯಾನಾತ್ರ ಫಸ್ಟ್ ಲೈನ್ ಪಾಡ್ರೆ ಈರು ಮದಿಮೆದು ರಡ್ಡು ಜೋಕುಲು ಉಂಡತೆ ಈರ್ ಲೈನ್ ಬಕ್ಕ ಉಂತ್ಲೆ ಲಾಸ್ಟ್ ನಾನು ಇತ್ತ ನನ್ನ ಲೈನ್ ಉಂತಂದ ಇರ್ನ ಬೋಡೆದು ಲೈನ್ ಒಯ್ತು ತಿರ್ತು ಬಾಡೇರು ಓಡೆ ಲೈನ್ ಉಂತನು ಬಸ್ಕ
ಏರೆಗೆ ಎಂಕ ಏರೆಗೆ ಓಂಗುನು ಸುರುಕು ಮದ್ಮೇರು ದುಂಬುಗೆ ಏರೆ ಕವಿತಾಗ ಓಹೋ ಕವಿತಾಗ ಎಡ್ಡೆ ಅಲ್ಲ ಏನಲಕ್ಕ ಬಗ ಎಡ್ಡೆ ಅಪ್ಪ ಏರೆಡ್ಡೆ ಅವಡು ಯಾನ ಕವಿತಾನ ಪ್ರವೀಣನ ಎಡ್ಡೆ ಅಂಡೆ ಎಂಚ ಆರು ಬಾರ್ ಮಾತ ಬಾಡೊಂದಿರು ಮಾರ್ರೆ ಬಾರ್ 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 ದೇಕು ಮದಿಮ್ಯಾದ್ ಏತು ವರ್ಷ ಅಂಡು ಏರೆಗೆ ಎಂಕ ಅರೆಗ ಅರೆಗ್ ಗೊತ್ತಿಜಿ ಏತ್ ಏತ್ ಮುಡಿ ಬಾರುಂಡಿಗೆ ಉಂಡಿ ಪಂಪೈಲ್ ಉಂಡು ಪಂಪೈಲ್ ಬಲೆ ಪಂಪೈಲ್ ಮುರಂಜಿಲೆ ತೊಂದುಲ್ಲೇರೆ ನಾನು ಒನಸು ಬಲೆ ಮಾರ್ರೆ ಇರಂಜಿಂದು ಸ್ಪಾನ್ಸರ್ ಅದು ಬೋಡಿಗೆ ಏಯ್ ಮಾಮು ಏರಿ ಏರಿ ಕೈ ಕೊರ್ನಿ ಬಾರಿ ಫೀಲಿಂಗ್ ದ ಸ್ಟೋರಿ ಪಾಡ್ದರಿ ಒಬ್ಬ ಒಬ್ಬ ಯಾನು ಕವಿನು ಬಾಲೆದ ಬೊಕ್ಕ ಮಲ್ಪುಡಿತ್ತಿನತೆ ಬಾಲೆಡೆ ಬುಕ್ ಮನ್ பொடித்து ನಂದು ಬೊಂಬೈಡು ಅಮ್ಮೇರ್ನ ಬೊಂಬೈಡು ಅಮ್ಮೇರ್ನೊಂದಿಗೆ ದಾದಿ ಸಚಿನ್ ಪನಂದು ಎಡ್ಡೆ ಆವೋಡಾ ಓಕೆ ಎಡ್ಡೆ ಅಲ್ಲ ದಾಯೆ ಬುಕ್ ಮಲ್ಪುನ್ ಇದು ಒಯ್ಟು ತೀನಿ ಇನ್ಸ್ಟಾಡು ಎಂಕಲ್ ಅಲ್ಲಿ ಇಲ್ಲ ಬತ್ತಿತ್ತಲ್ಲ ಇನ್ನ ಬೈಕ್ದ ತೋಜಪಾಯಲು ಐಟನ್ ಸ್ಟೇಟಸ್ ದಾದೆತ್ತೀನಿ ಅಲ್ಲಿ ಮದುವೆ ಆಪಿನ ಅಲ್ಪ ಕೈ ಕೊಡ್ದು ಬಲ್ಪುನ ಪ್ರವೀಣ್ ಕುಮಾರ್ ಕವಿ ಯಾಲ್ನ ಕವಿತಲ್ಲ ಒಟ್ಟಿಗೆ ತೂಯಿನಿ ಎಂಗ ಇಲ್ಲಡಿತ್ತಲ್ಲ ಅಲ್ಲಿ ಅಂದಿ ಪರ್ಪುನ ಲೆಕ್ಕ ಮನಸ್ಸು ಎಡ್ಡೆ ಮನಸ್ಸು ಬೊಕ ಪನ್ಪುನ ಲೆಕ್ಕ ಭಾರಿ ಮನಸ್ಸು ಎಡ್ಡೆ ವೈಟ ತುಯ್ಯ ಬಾಲದ ಮನಸ್ಸು ಏರ್ನ ಏರ್ನ ಬಾಲದ ಮನಸ್ಸು ಒಬ್ಬೋ ಅವೆಂದು ಉತ್ತರದ ಅನ್ನ ಓವೇ ನೀ ಸ್ಟೇಟಸ್ ಬರ್ದಿತ್ತಾರೆ ಮಾರ ಇನ್ಸ್ಟಾಡ್ ಈ ದಾಲೆ ಜೀರ್ಣನೆ ಈ ರೈಡಿ ಮೇಲೆ ಪಂತಿನ ತೂತೀನಿ ಪರ್ಪುನಕಲ್ಲ ಮನಸ್ಸು ಬಾಲದ ಮನಸ್ಸಿಗೆ ಇಜಿಂಡಲ್ಲ ಪರಿಯರಡು ಉಂಡತೆ ದಾಲ ದೆಂಗದಿಲ ಬಂದು ದೀನ ಪರ್ಣದಾಗ ಪೂರ ಬಾಯ್ ಬಿಡ್ಪೇರು ಮಾರ್ರೆ ಇನ್ನ ಪಬ್ಲಿಕ್ ಅಕೌಂಟ್ಗೆ ಸಚಿನ್ ಸಚ್ಚು ಇನ್ಸ್ಟಾಡ್ ಸ್ಟೇಟಸ್ ಏನ ಪ್ರವೀಣ್ ನಾತೆ ತುಯ್ಯಾರತ ಯಾನ್ ತುಯ್ಯ ಯಾನು ರಕ್ಷಾ ಬಂಧನದ ಪಾರ್ದತೆ ರಕ್ಷಾ ಬಂಧನದ ಪಾರ್ದರ ಇಜ್ಜ ಗೊತ್ತು ಜಾಂಡ ಎಂಕುಲ್ ತೀನಿ ಇರ್ನ ಲವ್ ಫೈಲರ್ದು ಸ್ಟೇಟಸ್ ಇತ್ತನ ಅವ್ರು ತುಯ್ಯ ಯಾನ್ಲ ಕವಿತಾರ ಸಚಿನ್ ತೂಂಡು ಸಚಿನ್ ತೂಂಡು ಸಚಿನ್ ತುಯ್ಯಾರ ಇರು ಯಾನು ಓಡೆ ತೂಪುನ ಎಂಕ್ ಗೊತ್ತೇ ಇಜ್ಜಿ ಆರ್ ಏರ್ ಬಂದ್ ಏರು ಪ್ರವೀಣ್ ಏರ್ ಬಂದು ಗೊತ್ತಿಜ್ಜ ಕವಿ ಏರ್ ಬಂದು ಗೊತ್ತಿಜ್ಜ ಓ ಪಲ್ಲೆ ದಾದಂದು ಅವಿ ಆ ದಾದಿ ಗೊತ್ತನೆ ಅಲ್ಲಿ ಮದಿ ಮಲ್ ಕುಲ್ದುಪ್ಪಲ ಆ ಲಕ್ಕ ಅಲ್ಲಿ ಬುಲ್ತಂದು ಉಪ್ಪಲ್ ಒಂಜಿ ಆಂಜ ಏರ ಹೀರೋ ಲಕ್ಕ ಪೋಪಿನ ಸೀನ್ ಇತ್ತನ್ ಪರ್ಪುನಕಲ ಮನಸ್ಸು ಬಾಲೆದ ಮನಸ್ಸು ಐಕಿ ತೋಡು ಮಾತ ಬುರ್ರಿ ಅವೇ ದಾದೆ ದಿವ ದೂರ ಸಜ್ಜನ ದಾದ್ರೊಂಡಿಯೇ ರಡ್ಡು ಜನಲ ಏರ್ ಬಂದರೆ ಗೊತ್ತೇ ಇಜ್ಜಿಗೆ ಸಚ್ಚುಗು ಏರದನ್ನ ರಕ್ಷಾ ಬಂಧನದ ಪೋಸ್ಟು ಮಲ್ದಿನಿ ಏರಿಗೋ ಪಾದ ಆನಲು ಗುಂಡಿಗು ಪೊನ್ನುಲು ಬಲೆ ಅಂದು ಏರ್ಲ ಇಲ್ಲ ಜೋಕ್ಲು ಬುರ್ವೇರು ಅಂಚಿನಿ ಪರ್ಪುನಕಲ್ಲ ಏ ಮಾಮು ಏನಂದಾಯ ಬುಕ್ ಮಲ್ಪುನು ಒಂದು ಟಿಕೆಟ್ ಈ ಮಾಡಿ ಬಾರ ಆರು ಎಲ್ಲಿ ಬಾಲ್ ಎಪ್ಪುನಗನೆ ನೀ ನನ್ನ ಬುಕ್ ಮಂದುವರಿಗೆ ಆಂಡ ಅರೆ ಗೊತ್ತು ಜಾತ
ಈ ಬಾಲೆ ಆದಿತ್ತ ಬಂಡದು ಐಕ್ ನಾನೈತೆ ನೆಕ್ಸ್ಟ್ ಬರ್ಪಿನ ವರ್ಷತ್ತು ಕೊಡೊಂಜನ್ ಮಾಡು ಇದು ಇತ್ತೇನೆ ಅರ್ಜಿ ಪಾರ್ದು ಬಿಡ್ಲೆ ಬೋಡ ತಿಕ್ಕುವೆರ್ ಅಡೆಗೆ போது பார்த்திருந்துள்ளார் ஏட பார்த்திருந்துள்ளாரா ಲವ್ ಪೇರೆ ದಿ ಆರು ಪಾತೆದ ಇನ್ಸ್ಟಾ ಯಾನ್ ತೂಯ ಗೊತ್ತಾನೆ ಎಂಡ ಇನ್ಸ್ಟಾ ಇಜ್ಜಿ ಯಾನ್ ಕವಿತೆ ಎಡ್ತಿ ಹಿಂಗೆ ಕವಿತೆ ತೋಚ್ಪಾಯಿನ್ ತೂಲೆ ಯಾರನ್ನ ಇನ್ಸ್ಟಾ ತುಲಿ ಮೇರ್ನ ಮಾಮನ ಅಂದು ಆ ಬೈಕ್ದು ಒಂಜಿ ರೈಡ್ ಮಾರ ಬಾರಿ ಶೋಕುಂಡವೆ ಮುಜಿಕಸ್ತಂಜು ನನ್ನ ಕವಿನ ಒಂಜಿರಿ ಯಾನು ಪಿರ ಬರ್ಪೆ ಆವ ಬಲೆ ಅಲ್ಲೇ ಮದ್ಮೆ ಆವಾಡ ಮದ್ಮೆ ಆಯ್ ಬೊಕ್ಕ ಈರ್ ಬರ್ಪಿನ ಅಲ್ಲಿ ಬರ್ಚಿ ಬನ್ವಾಲ್ ಆನ್ ಬೋರ್ಡರ್ಲ ಬುರ್ಚಿಂದು ಅಲ್ಲಿಗೆ ಆನ್ ಬುರ್ಚಿಗೆ ಆನ್ ಬತ್ತ ನೀರು ಬರ್ಪಿನತೆ ಬೋರ್ಡರ್ನ ಬುರ್ಚಿ ಆನ್ ಬುರ್ಚಿ ಬುರ್ಚಿ ಅರ್ಜಿ ಪಾಡುನ ಎಂಕ್ ಎನ್ನ ಕಂಡನಿ ಜನುಮ ಜನುಮಗು ಫಿಕ್ಸ್ ಆತ ನವೆ ದಾದೆ ಬುಲಿಪುನು ಪ್ರವೀಣ್ ಕುಮಾರ್ ಈ ಪಂಡತ ಜನ್ಮ ಜನ್ಮದ ಜನ್ಮದ ಮುಜಿ ಕಾಸು ಎರಡ ಮೂಜಿ ಕಾಸು ಇಜ್ಜಿದೆ ಎರಡ ಮಸ್ತ್ ಕಾಸು ಉಂಡು ಆರ್ ಬಾರ್ದ ದನಿ ಬಾರ್ದ ಮ್ಯಾನೇಜರ್ ಸಚ್ಚಿ ಇಜ್ಜೇರು ಸಚ್ ಗೋವಿಂದ ಅತ್ತಿ ಇದೇಗಿ ಕೈ ಕೊರಿಯರ ಇದು ಏಳೇಳು ಜನ್ಮದ ಲವ್ ಆ ಕವಿತನ ಕಾಲ 7 ಜನ್ಮದ ಲವ್ ನನ್ನಲ ಉಂಡು ಇತ್ತ ಆಜೆಟ್ 7 ಒಂಜಿ ಇತ್ತ ನನ್ನ ಆಜಿ ಉಂಡು ಅವೇ ಏರಿಯೇವೋ ಪೆಟ್ಟಕಮ್ಮಿ ಏರಿಯವು ಈ ಅಚ್ಚು ಆರೆಗೆ ಇನ್ಸ್ಟಾ ಮೆಸೇಜ್ ಮಂದೋಡು ಆಗಿಂದ ಇವನೇ ನಿನ್ನಡೌದು ಅದ ಅಮ್ಮದಾದನ ಈರತ ಸ್ಟೋರಿ ಪಾಡಿನಿ ಎಂಗುಲ ಎಂಗುಲ್ ತೂತ ಎಂಗುಳು ಇನ್ಸ್ಟಾಡ್ ತೂತ ಫಾಲೋ ಕೊಡ್ತಿಜಿ ಎಂಗುಲು ಫಾಲೋ ಕೊಡ್ತಿಜ ಎಂಡ ಇನ್ಸ್ಟಾಲ ಇಜ್ಜಿ ಫೇಸ್ಬುಕ್ಕಲ್ಲಿ ಇಜ್ಜವಿ ನಮ್ಮ ಇನ್ಸ್ಟಾ ಫೇಸ್ಬುಕ್ ಬುರ್ಚಿ ಕೆಲವರು ಪನ್ಪೇರು ಮಾರೆ ತೂಪೆ ದಾದ ಸ್ಟೋರಿ ನಾಡ್ದು ಓಕೆ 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 ತೂ ಲೈಟ್ ಉಂಡು ಅವು ದಾದನ್ ತೂ ಅದಕ್ಕೆ ತೂದುವರೆ ಸರಿಟ್ ಪನ್ನು ಅವು ಫೋನ್ ನನ್ನ ಕೈ ಹೋದ್ ಬಲ್ಪುನ ಬೇಜಾರ್ದ ಮದುವೆದ ಬೇಜಾರ್ದ ಪಾರ್ದಿನಿ ಅದಕ್ಕೆ ಬಂದೆ ಎಂಗ್ಳೋ ಪಾಪ ಓಕೆ ಓಕೆ ತೂದು ಬತ್ತ ಬಲ್ಲೆ ಅವು ಹೀರೋಯಿನ್ ಏರವು ಅಭಿ ಪೂಜಾರಿ ಹಾಂ ಇರ್ನಲೆಜ್ಜಾ ಎನ್ನಲೆಜ್ಜಿ ಎಂಗ್ಲು ಪೂರ ಪಾಪಯೇ ಎಂಗ್ಲೇ ಮಾತ ಬುರ್ಚತೆವು ಪೂರ ಅವು ಧ್ರುವ ಸರ್ಜನ ಫಿಲ್ಮ್ದ ಹೀರೋಯಿನ್ ಇದ್ದೆ ಚೀನ್ ಹೀರೋಯಿನ್ ಕಿಪ್ಪಿ ಕೀರ್ತಿ ಅವು ಕಿಪ್ಪಿ ಕೀರ್ತಿಗೆ ಅವು ಪೊನ್ನುಲೆಗ ಅರ್ಥ ಆಯರ ಅಂಚ ಪೊನ್ನುಲೆಗ ಅರ್ಥ ಆಯರಗೆ ಸಜ್ಜತ್ತು ಕಿಪ್ಪಿ ಕೀರ್ತಿನ ಲವ್ ಸ್ಟೋರಿ ಎಡ್ಡೆ ಉಂಡ ಬೊಕ ಹೀರಾ ಕಿಪ್ಪಿ ಕೀರ್ತಿನ ಆ ಲವರ್ ಹೀರಾ ಅಂಚನೆ ಇತ್ತು ಮಾರ್ರೆ ಬಾಯ್ ಇಂಚಿನ ಮಾರ ಆತು ಫೇಮಸ್ ಮಂತದ್ದು ಅಲ್ಲೇನು ಬುಡಿವಕ್ಕನ ಇರು ಪರ ಸ್ಟಾರ್ಟ್ ಆಯ್ನಿ ಕಿಪ್ಪಿ ಕೀರ್ತಿ ಲವರ್ ಏರುಂದೇ ಗೊತ್ತಿಜ್ಜಿ ಮಾರ್ರೆ ಪಾಪ ಅವು ದಚ್ಚಿಯೇ ಸಚ್ಚತ್ತು ಎಂಕ ಸಚ್ಚು ಬಂದಿತ್ತು ನೀ ದಚ್ಚುದ ಒಂದು ಅನ್ನಮೆಗ್ಗೆನಾ ದಚ್ಚು ನಿಂಗೆ ಅರ್ಥ ಆಗಲ್ವಾ ಅರ್ಥ ಆಗುದಿಲ್ಲವಾ ನೋಡಿ ಜನರೇ ಕೇಳಿ ಜನರೇ
ಕುಟುಂಬದಕ್ಕಲು ಏರು ಯಾನತ್ತಪ್ಪ ಈಗ ಕುಟುಂಬನೇ ಹೆಜ್ಜಿ ಕುಟುಂಬದಕ್ಕಲ್ಲ ಅದು ಕುಟುಂಬನೇ ಹೆಜ್ಜಿ ದಚ್ಚು ಅವು ನನ್ನ ಫ್ರೆಂಡ್ ಅಷ್ಟೇ ದಚ್ಚು ದಚ್ಚು ಅವು ನನ್ನ ಫ್ರೆಂಡ್ ಅಷ್ಟೇ ದಚ್ಚು ಕುಡಂಜಿ ಕುಡಂಜಿ ಬನ್ಪಾಲ್ ಎಂಚಿನ ಪುದರಾಯನ ಕಾರ್ತಿಕ ಅದನ್ನ ಬನ್ಪಾಲ್ ಅದನ್ನ ಬನ್ಪಾಲ್ ಅವು ಸರಿ ತೂತಿಗೆ ಎಲ್ಲ ಉಂಡಾಯ್ತು ಅಲ್ಲ ಫುಲ್ಲು ಆತನದ ವೈರಲ್ ಆತನದ ಇನ್ನೀ ಒರ್ತಿ ಇನ್ಸ್ಟಾಡ್ ಮೆಸೇಜ್ ಮಾಡ್ತು ಹ್ಯಾಪಿ ರಕ್ಷಾ ಬಂಧನ್ಗೆ ಬಕದ ಆದೆ ಪನೋಡಿತ್ತು ಅಂಚನೆ ಪನ್ಪಿನ್ ವಾವ್ ದಾದೆ ಗೊತ್ತನೆ ಮಾತಿರ್ಲ ಅನ್ನನಕ್ಲಿಗೆ ಅಂಚನೆ ಪನ್ಪಿನ್ ಹ್ಯಾಪಿ ರಕ್ಷಾ ಬಂಧನ್ ಮೆಗ್ದಿ ದಿಕ್ಕ್ಯಾಲ್ ಮೆಗ್ದಿ ದಿಕ್ಕ್ಯಾಲ್ ಮೆಗ್ದಿ ದಿಕ್ಕ್ಯಾಲ್ ಆ ಜನತೆ ಪೊನ್ನುಲೇ ಪುನು ಅಲೆ ಕರೆಕ್ಟ್ ಬುಡ್ಚಪ್ಪ ಇನ್ನ ಯೂಟ್ಯೂಬ್ದ ಪುದರ್ನ ಕಿಪಿ ಕೀರ್ತಿ ದಾದಿಗ್ ಅಭಿಮಾನಿ ಬಳಗ ಬಂದು ಚೇಂಜ್ ಮಾಡ್ಲೆ ಹೆಂಗ್ ಬಚ್ಚಿ ಒಂಜಿ ಆನಿಜ್ಜಿ ಒಂಜಿ ಆನಜ್ಜಿ ಸ್ವಂತ ಮೆಗ್ದಿಯೇ ದೂರ ಸಿಟ್ಟು ಓಹೋ ಹೌದಾಯೇ ದೂರ ಆತೀನಿ ಅತ್ತು ಎಂಕದೇ ಅಭಿಮಾನ ಬಳಗ ಎಂಕ್ ಬರ್ಚುವ ಬಳಗ ಎಂಕಲ ಬಳಗ ಯಾವ ನಿಖುಲ ಅದ ಎಂಕಲ ಬಳಗ ಒರಿ ದಿನ ಸಚ್ಚು ಗೊಂಜಿ ಕೊರ್ಪಾರ ಎರಡಲ್ಲ ನಾನೆಲ್ಲ ತಿಕ್ಕದಿನ ಇಜ್ಜ ಪೋತಿನಲ್ಲಿ ಬೈದಿನ ಇಜ್ಜ ಸಚ್ಚುನ ಪೋತಿನಲ್ಲಿ ಬೈದಿನ ಇಜ್ಜ ಕ್ಯಾನೆಟ್ ಪನೋಡ ಅನಸ್ ಮನ್ಪೋಡ ಈಗ ಪೂರ ಅಡ್ರೆಸ್ ಹೆಂಗೆ ಕೊರ್ಲೆ ಯಾನಿತ್ತೆ ಪನ್ಪೆ ಹುಡುಕಿ ಕೊಟ್ಟವರಿಗೆ ಎಂತ ಬಹುಮಾನ ಕೊಡೋದು ಎಲ್ಲಿಯ ತಪ್ಪು ಇಡೀ ಫ್ಯಾಮಿಲಿ ದೂರ ಆತೀರಿ ಯಾನು ಜೋಕುಲು ಬಕ್ಕ ಬುಡಿದಿ ಅಂದೆ ಓ ಅಂದೆ ಟೆನ್ಷನ್ ಮನ್ಪರ ಬಲ್ಲಿ ಇನಿಯತ್ತನೆಲ್ಲ ಬರ್ಪೇರ್ ಅಕುಲ್ಲ ಒಂಜೇಲ ಅಕುಲ್ಲ ಅಪ್ಪರ್ಲ ಯಾವ ಅತ್ತು ಇರ್ನಾಡೆ ಅಕುಲ್ ಬರ್ರೆಲ್ಲ ಯಾವ ಫ್ಯಾಮಿಲಿ ಬಂಡ ಅಂಚೆನೆ ಪ್ರವೀಣ್ ಅವೇನು ಪೂರ ನಮ್ಮ ಮಂಡ್ಯಡ್ದು ಏರೇಜ್ ಅಂಡ ಮೆಗ್ದಿ ಬೋಡು ಅಕ್ಲೇಲಿ ಉಪ್ಪು ಮನಸ್ಸುಡು ಲಕ್ಷ ಮಂದನ ಇಂಚ ಮತ ಅನಗ ಅನ್ನೆ ಇತ್ತದ ಆತು ಬಂಡದು ಇಪ್ಪುಂಡು ದಾದನ ಒಂಜಿ ಕೋಪಡು ಗುಲ್ದುಪ್ಪೇರ ಐಕ್ ಮತ್ತೆ ಟೆನ್ಷನ್ ಮಂಪರವಲ್ಲಿ ಸಚ್ಚಿನ ಅಷ್ಟೇ ಲೈಫ್ ಇಷ್ಟೇ ಬಕ್ಕ ಒಂಜಾಪೇರ್ ನಿಜ ಎಂಚಿನ ಬರ ಆದುಪ್ಪುಂಡಿ ಅವು ಕರ್ತೊಂದು ಪೂರ್ಣ ಕುಲ್ಲ ಒಂಜಾಪೇರ್ ಪ್ರವೀಣ್ ಐಟ್ ದಾಲೊಂದು ಪೆರೆಜ್ಜಿ ಹ್ಯಾಪಿ ಅದುಪ್ಪೋಡು ಈರು ಬೊಡಿದಿನ ಒಟ್ಟು ಗುಲ್ಲರತೆ ಇನ್ನು ಜೋಕುಲು ಉಲ್ಲೇರತೆ ಓಕೆ ಅಕ್ಲೆಗೆ ಈರು ಬೋಡಂಡ ಖಂಡಿತ ನಾಡ ಬರ್ಪೇರು ಈರು ಮಾತು ಅಕ್ಲು ಬಂದಾಗ ಮಾತ್ರ ಕೋಪದಿ ಹೊರ್ಚಿ ಒಂಜಾಲೆ ಆತೆ ಐಕ್ ಟೆನ್ಷನ್ ಮಂಪೆರೆಜ್ಜಿ ಇಂಚೆನೆ ಜಾಲಿ ಪಾತೆರ್ದು ಮನೆ ಹಿಡಿತನ ಬೇಜಾರನ ದೆಪ್ಪುಲೆ ಎಂಕುಲುಲ್ಲ ಪ್ರವೀಣ್ ಕುಮಾರ್ ಇರೇಗ ಯಾನುಲ್ಲೆ ಕವಿತಾ ಉಲ್ಲಾಲು ಸಚ್ಚು ಉಲ್ಲೇರು ಇತ್ತೆ ಪೊಸತ್ ಮೆಂಬರ್ ನಕ್ಲು ಬರೊಂದುಲ್ಲೇರು ಪೂರ ಉಲ್ಲ ಎಂಕುಲು ಮುರಣಿ ಮಕ್ಕಳು ರೆಡ್ಡು ಜನ ರಕ್ತಪಾತ ಆತುಂಡು ಕೋಡೆ ಸರಿ ಆತು ಜೇರ ಬೊಕ್ಕ ಎಂಚಿನ ಸರಿ ಆಪೇರು ನನ್ನ ಲೆಕ್ಕಯ್ಯೇ ಮೆಗ್ಗೆಗ್ ಮದಿಮೇಲ ಬಂತಿಜೇರಿ ಓ ಮೆಗ್ಗೆನ ಮದ್ಮೆಗ್ಲ ಬಂತಿಜೇರಾ ಈರು ಮಲ್ಲೆಜ್ಜಿ ಮೆಗ್ಗೆನ ಮದ್ಮೆ ಬಂತಿಜಿನ ಮಲ್ಲೆಜ್ಜಿ ಎಂಕಲ ಕವಿತನ ಮದ್ಮೆ ಬಲೆ ಪೂರ ತೂಂದಿತ್ತೀನಿ ಯಾನ್ ಆಂಡ ಎನನೇ ದೂರ ಮಲ್ತೇರು ಏರಿನ ರಕ್ಷಾ ಬಂದು ಪ್ರವೀಣ್ ಕುಮಾರ್ ಥ್ಯಾಂಕ್ ಯು ಸಿಸ್ ಥ್ಯಾಂಕ್ ಯು ಅಕ್ಕ ಖಂಡಿತ ಎಂಕುಲು ಏಪಲ ಸಪೋರ್ಟ್ ಉಳ್ಳವೇ ಬಲೆ ಅದೇ ತೊಟ್ಟಿ ಬಾಲಗೆ ಬೋಲೆಗೆ ಸಚಿನ್ ಬಂಪಿನ್ ಮಲ್ಲೆಜ್ಜಿ ಜಾರ್ದು ಒಂಜಿ ದಿನ ಬೋಡಾವೇರಿ ಇರೆ ಖಂಡಿತ ಒಂಜಿ ದಿನ ಇರೇ ಬೋಡಾಪರ್ ಒಂದು ಮಾತ್ರ ಸತ್ಯವೇ ಒಂಜಿ ವೇಳೆ ಒಂಜಾಯ ಬಕ್ಕ ಇರು ಒಂಜಿನ ಪನವರದ ಯಾನೊಂಜಿ ಲೈವ್ ಫೋನಾಗ ಹಾಕಲು ಒಂಜಿ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಂದಿರು ಯಾನಿತ್ತೆ ಒಂಜಾಯ ಎಡ್ಡೆಡುಲ್ಲ ಬಂಡದು ಮಸ್ತ್ ಖುಷಿ ಆಗ ಕವಿತಾ ಅಕ್ಕನು ಮದಿಮೇಗ್ ಮಾಲು ಉಂಡು ಬಲೆ ಇನ್ನನ್ನ ಪರ್ಕ ನಮ್ಮ ಪರ್ಕ
ಮಾಲುಜಿ ಮಾರ್ರೆ, ಮಾಲುಜಿ ಮಾಲುಜಿ ಆಂಡ ಮಾಲುಜಿ. ಬಲಿ ನಮ್ಮ ಒಂತೆ ಒಂತೆ ಪರ್ಕ ಪೂರ ಸರಿ ಆಪುಂಡು ಪ್ರವೀಣ್. ನಮ್ಮ ಒಂತಂತೆ ಪೂರ ಸರಿ ಯಾನೊಂಜಿ ಪನೋಡ ನಮ್ಮ ರಡ್ ಉಂಕನ ಬೇಜಾರು ಪೋಪುಂಡು. ಈ ಟೆನ್ಷನ್ ಮನ್ಪೊರ್ಚಿ ನಮ್ಮ ಉಲ್ಲ ತುಲೆ ನೀರು ಟೆನ್ಷನ್ ಮನ್ಪೊರ್ಚಿ ಯೂಟ್ಯೂಬ್ ಪಂಡಿ ಬಕ್ಕ ಐಟ್ ಬತ್ತಿನಕುಲು ನಮ್ಮ ಫ್ಯಾಮಿಲಿ ಅಂಡೆ ಇಂಕಲ ಪೂರ ಯೂಟ್ಯೂಬ್ ಫ್ಯಾಮಿಲಿ. ಐಟ್ ಅಕ್ಕ ಮೆಗ್ದಿ ಅಣ್ಣಿ ಮೆಗ್ಗೆ ಸಚ್ಚುನಂಚಿನ ಮೆಗ್ಗೆ ಉಳ್ಳೇರು, ಇರ್ನಂಚಿನ ಮೆಗ್ಗೆ ಉಳ್ಳೇರು, ಎನ್ನಂಚಿನ ಅಕ್ಕ ಒಪ್ಪೇರು, ಕವಿತನಂಚಿನ ಮೆಗ್ದಿ ಉಪ್ಪೇರು, ನಾನೆತ್ತ ಈ ಕಡೆ ಅಭಿ ಬತ್ತೇರು, ಬೊಕ್ಕ ಅರ್ನ ಪುದರ್ದದಿ ಪಂಚಮಿ ಬತ್ತೇರು, ಆರ್ಲ ಒಂಜಿ ಮೆಗ್ದಿ ಬಂದೆನ್ನಲೆ ಎನ್ನ ಲೆಕ್ಕದ ಮಾಲ್ ಸಚಿನ್ ಹಿರೇಗ ಮಾಲುಂಡು. ಆರೇನು ನಮ್ಮೊಂದು ಕುಲ್ಲೊಡ್ಚಿ ಏರೇ ನಮ್ಮೊಂದು ಕುಲ್ಲೊಡ್ಚಿ ಬನ್ನಗ ಲೇಟಾವು. ಏನ ನಮ್ಮೊಂದು ಕುಲ್ಲೊಡ್ಚಿ ಬನ್ನಗಂತ ಲೇಟಾವು. ಮಾಮನ ಮಗಲುಂಡಿಗೆ ಮರ್ಮಲ್ನ ఒక ಹಬ್ಬಿಬುಜ್ಜಾರಿ ಏಪ ಗಮ್ಮತ್ ಮೆಹಂದಿ ಏಪ ಡಿಸೆಂಬರ್ 10ಕ್ಕೆ ಮದಿಮೆ, ಡಿಸೆಂಬರ್ ಎನ್ಮಗು ಮೆಹಂದಿ. ಡಿಸೆಂಬರ್ ಎನ್ಮಗು ಮೆಹಂದಿ. ದಿವ್ಯಾ ಕಾಲ್ ಮಂತಂದಿಲ್ಲೇರಿ ಪ್ಲೀಸ್ ಲೈವ್ಗೆ ಬಲೆ. ಜೈ ಜೈ ಮಾಲೆ ಯಾಪ ಕೊರ್ಪುನು ಮಾಲ ಮದಿ ಮ್ಯಾಯಬೇಕು ಕೊರ್ಪುನು ಮಂಗಿಲದ ಒಕ್ಕ ಬಲೆ ಮಾತಾ ಓ ಮಾತೆರ್ಲ ಬಲೆ ಎನ್ಮಗತ್ತು ಓರ್ಮಗ ಕವಿತಾ ಮದಿಮೆದ ಡೇಟ್ ಫಿಕ್ಸ್ ಪಲ್ನೆ ಏಲೆಕ್ ಸುರು ಮಾಲ್ಕೊರ್ರೆ ಪಟ್ಟೊಂದೆ ಬರ್ಪಿನಿ ಎಂಕಲ್ ಸಚಿನ್ ಅದ್ಯಾ ಅಬಿದೆಲ್ತದಲ್ಲೇ ಒಲ್ಪ ಹಾಲು ಹಳೆ ಅಂಗಡಿ ಹಾಲ್ ಅನಿಗೆ ಏಜ್ 12 ಮಾರ್ರೆ ಮುರಾಣಿ 18 ನಾಲ್ಕ ಡೌನ್ ಆಯ್ನಿ. ಹಳೆ ಅಂಗಡಿ ಡಿಸೆಂಬರ್ 10ಕ್ಕೆ ಮಾತ ಬಲೆ ಅಬೇ ಬಲೆ ಮದ್ಮೆಗೆ ಬಲೆ ಅಂಚೆನೆ ತಿಳ್ತಂದುಪ್ಪಲೆ ನಲ್ತಂದುಪ್ಪಲೆ ಪರೊಂದು ಪೊರ್ಚಿ ಉನಸ್ವಂತಂದುಪ್ಪಲೆ ಸರಿ ಪಲ್ನೆ ಅಡ್ರೆಸ್ ಓಕೆ. ಖಂಡಿತ ಬರ್ಪಾರ ಬಂಡ ಪ್ರವೀಣ್ ಬರ್ಪಾರ, ಸತ್ಯ ಬರ್ಪಾರ, ಅಭಿ ಪೂಜಾರಿ ಬರ್ಕ ಬಲೆ ಬಲೆ ಮಾತ ಬಲೆ ಸಾರ್ವಜನಿಕ ವನಸುಂಡು ಮಾತೆರ್ಲ ಬಲೆ ಓಕೆ ಓಕೆ ಅಚ್ಚನ ಮದ್ಮೆ ಸಾರ್ವಜನಿಕ ಯಾನ ಅಚ್ಚು ಬಂಡ ಕವಿತವೇ ಅಲ್ಲೇ ನೆಂಕುಲು ಎಲ್ಲಿಯಡೆ ಬಾಲೆಡೆ ಎಂಕುಲು ಉಂಡತೆ ಅಚ್ಚು ಅಂದ ಲೆಪ್ಪರ ಸ್ಟಾರ್ಟ್ ಅಚ್ಚು ಆತನು. ಸುರಾಪಿನಿ ಮೆಹಂದಿ ಅಪ್ಪ ಸುರಾಪಿನಿ ಮೆಹಂದಿ ಎನ್ಮಗು ಬರ್ಪರ ಪಲ್ನೆ ಅಡ್ರೆಸ್ ಕೊರ್ಪೆ ಯಾನ್ ನೆಟ್ಟು ಕೊರಚಿ ಇನ್ಸ್ಟಾಡ್ ಕಡಪುರ್ಲೆ ಮೆಹಂದಿ ಎನ್ಮಗು ಬಲೆ ಮಾತಿರ್ಲ ಅಭಿ ಬರ್ಪೇರಿಗೆ ಮಂಡೆ ಮದಿಮೆನಾ ನಿಜ ಬರ್ಪೆ ಐ ಪ್ರಾಮಿಸ್ ಓಕೆ ಬಲೆ ನಿಜ ಬರ್ಪೇರಿಗೆ ಬಲೆ ಸತ್ತು ಮಾಲುಂಡು ಮಾತೆರ್ಲ ಬಲೆ ಮಾಲುಜಿ ಮಾರ್ರೆ ನಾನು ಹಾಲು ಸುಪ್ಪನಾಕಿ ಇರಾವಣೆ ಓಕೆನಾ. ಡೇಟ್ ತಿಂಗಳು ಡಿಸೆಂಬರ್ 10ಕ್ಕೆ ಮದಿಮೆ ಎನ್ಮಗು ಮೆಹಂದಿ ಆನಿ ಮಧ್ಯಾಹ್ನ ಹಲ್ಲದಿ ಅರಸಿನ ಮಾತೆರೆಗ್ಲ ವೆಲ್ಕಮ್. ಸಚಿನ್ ವಾಂಬಿನಿ ಯಾರತ್ತು ರಾವಣೆ ಏರು ರಾವಣ ಆರು ಎಲ್ಲಂಜಿ ಮದ್ಮೆ ಆಪಿನಾರು
ಇನ್ಸ್ಟಾಡು ಡೇಟ್ ಪೂರ ಕಡುಪುರ್ಲೆ ಅಡ್ರೆಸ್ ಓಕೆ ಇಂಗಲ್ಲ ಕವಿತೆ ಫುಲ್ ಕಡುಪುರ್ವೆ ರವೆ ಈರು ಟೆನ್ಷನ್ ಮನ್ಪೊಚ್ಚಿ ಇರೆಗ್ ಏರ್ನ ಮದ್ಮೆ ತಿಕ್ಕಿಜನೆಲ್ಲ ಮಲ್ಲಜ್ಜಿ ಎಂಕಲ್ಲಿಲ್ಲದ ಮದ್ಮೆ ಇರೆಗ್ ಏಪಲ ಇರೆಗ್ ವೆಲ್ಕಮ್ ಅವೇ ಮಾಮೂನ ಇನ್ಸ್ಟಾದ ಐಡಿ ಉಂಡು ಎಂಡ ಬಟ್ ಅಬಿಗ್ ಎಂಚ ಡ್ರೆಸ್ ಪನ್ಪಿನಿ ಬಸ್ಸೆಟ್ ಪೋದು ಪನ್ಕ ಐ ಮೀನ್ ಓ ಡೇಟ್ ಮದಿಮೆದ ಡೇಟ್ ಎನ್ಮಲ ಮದಿಮೆ ಪತ್ತೇಕ ಮಾರ್ರೆ ಮೆಹಂದಿ ಎನ್ಮಗು ಡಿಸೆಂಬರ್ ಎನ್ಮಗು ಮೆಹಂದಿ ಪತ್ತೇಕ ಮದಿಮೆ ನಿಕ್ಕಲ್ನ ಫ್ರೆಂಡ್ಸ್ ಗೊತ್ತದಕ್ರೇನು ಮಾತೇರಿಲ್ಲ ಲೆತ್ತೊಂದು ಬಲಿ ಹಾಲು ಒರಿಯನ್ ಬರ್ರೆ ಅಂತೀನಿ ಮಂಡೇ ಮೆಹಂದಿ ಎಷ್ಟು ಅದೇ ವೆಂಡಷ್ಟು ರೇ ಪಾತ್ರ ಅರ್ಥ ಆಪುಂಡು ಒಂಚ ಪಾತೆರ್ನಾಗ ಒಂಚ ಆಪ್ ಜವೆ ಅಭಿಬನಂದ್ಲೆ ಜೈ ಜೈ ಇಂದು ಅಂದ ಅಭಿ ಈರು ಎಂಚ ಬರ್ಪಾರು ಈರಿಗೆ ಇಂಟ್ರೆಸ್ಟ್ ಇನ್ಸ್ಟಾಡ ಅಡ್ರೆಸ್ ಇಜ್ಜತೆ ಹಾಂ ಸಚಿನ್ ಲೆಕ್ಕೋಡು ವನಸ್ಸುಂಡು ಗಮ್ಮತ್ ಪಾರ್ಟಿ ಪೆತ್ತ ಗೊದ್ದೇವಿ ಅತ್ತು ಮಾರ ಪೆತ್ತ ಗೊದ್ದೆತ್ತು ಮಾರ ಅವು ಕಷ್ಟದ ಮತ್ತು ಓದಾರ ಅಪ್ಪ ಜಿಂಕ್ ಇಂಗ್ಲೀಷ್ ಕಲ್ದಿನ ಜಾಸ್ತಿ ಆತು ನಂಚ ಯಾನು ಬತ್ತಂಡ ಅಕ್ಕಗಿ ಉಪ್ಪಂದು ಕವಿಗೆ ಯಬಾ ಅಂಚ ಬರ ಇಜ್ಜಿಯೇ ಈರಿ ಎಂಕಲ ಫ್ಯಾಮಿಲಿ ನಲ್ಲ ತೂತು ಜಾರದೆ ಎಂಕಲ್ ಒಂಜಿ ಬರ್ತಡೇ ಅದ ಒಂಜಿ ಐಟ್ ಉಂಡುದುಲೆ ಎಂಕಲ್ ಪೂರ ಇಲ್ಲ ಏರಿಯ ಪಾಡ ಎಂಕಲ್ ಮಾತ ಒಂಜೆ ಗೊತ್ತಾನೆ ಆಯ ತೆಂಬೆ ಬೇದ ಆಲೆಜ್ಜಿ ಎಂಕಲ ಫ್ಯಾಮಿಲಿ ಹೊರ ಬತ್ತ ಎಂಟ್ರಿ ಆಯರ್ನ ಉಂಡತೆ ಫ್ರೆಂಡ್ಸ್ ನಕ್ಲು ಅಕ್ಲು ಎಂಕಲು ಉಂಡತೆ ಎಂಚ ಇಲ್ಲ ಗೊತ್ತಾನೆ ಎಂಕ್ಲು ಇರತೆ ಇಂಚ ಪಾತಿರಂದುಲ್ಲತೆ ಖಾಲಿ ನೆಟ್ಟೆ ಎಂಕಲು ಎಂಚ ಪಾತಿರಂದಿಲ್ಲ ಇದು ಎಂಕಲ್ ಒಟ್ಟು ಬತ್ತನ ಉಂಡತೆ ಇದು ನಿಜವಾದ್ಲ ಗೊತ್ತಾಪುಂಡು ಎಂಕಲ ಫ್ಯಾಮಿಲಿ ಎಂಚ ಎಂಕಲ ಜನಕುಲು ಎಂಚ ಎಂಕಲು ಎಂಚ ಉಪ್ಪುವ ಪೂರ ಇರೆಗೆ ಅರ್ಥ ಆಪುಂಡು ಮುತ್ತು ಪೋಣಿ ಯಾನು ಬತ್ತು ಬನಸು ಮಲ್ತು ಪೋಂಡಲ ಗೊತ್ತಾವಂದು ನಿಕ್ಲಿಗೆ ಎಂಕ್ಲೆಗ್ ಜನೆಲ್ಲ ಗೊತ್ತಾವ ನೀರು ಮತ್ತೆ ಬರೋಡು ಯಾನ್ ಅಭಿ ಯಾನು ಗುರ್ತ ದೀಪಿ ನೆಟ್ಟು ಹುಷಾರುಲ್ಲೆ ಅರ್ನ ಮೋನೆ ನೆಜ್ಜಿಗೆ ಎಂಚ ಗುರ್ತ ದೀಪ ಕಮಾರ್ ಅಂದ ಮಾರ್ರ ಮದಿಮೆಗೆ ಬತ್ತು ಈರಿ ಎಂಕಿ ಈರಿ ಏರಿಕೆ ನೆಂಗುಲ್ಕೇನುಜ ಎನ್ನ ಲೆಕ್ಕುಡು ಉಪ್ಪಿನಕಾಯಿ ಇರ್ನ ಮದಿಮೆಗೆ ಉಪ್ಪಡ ಇಲ್ಲಡ ಪಾಡುವಾರ ನಮ್ಮ ಗುರ್ತ ದೀಪಿನೆಟ್ಟು ಹುಷಾರಿಲ್ಲ ಫೋಟೋಸ್ ತೂಂಡಯಾನು ಗುರ್ತ ಪತ್ತು ಆ ಗುರ್ತ ಪತ್ವಲ್ಲ ಹಾಲು ಇಲ್ಲ ಬತ್ತನ ಕೊರೆಪಲ್ಲವೇ ಹಾಲು ಫೋಟೋ ತೂದು ಮೋನ ಅಭಿ ಟೆಲಿಫೋನು ಸುರುಕು ಇನ್ಸ್ಟರ್ ಪಿಕ್ ಮಾಡುವ ಎನ್ನ ಓಕೆ ಇಲ್ಲ ಓಕೆ ಹಾಲು ಎಂಕ ವಾಟ್ಸಪ್ ಕಡಪುರಲ್ಲ ಅವೇ ಅಂತ ಉಪ್ಪೇರ್ನ ಪಿಕ್ ಸಚಿನ್ನ ಪನ್ ಸಚಿನ್ ಪನ್ ಏರ್ ಪನ್ ಹೊಲ್ತು ಬರ್ತೀನಿ ಎಂಚ ಬರ್ತೀನಿ ಏರ್ ಕಡುಪು ನೀ ಹೊಲ್ತು ಬರ್ತೀನಿ ಎಂಚ ಬರ್ತೀನಿ ಚಿನ್ ಬಾರ್ಪುನಕುಲು ಕವರ್ದಾಲದಿ ಏರೆ ಇಜ್ಜಿ ಖಾಲಿ ಕೈಟ್ ಬರ್ರೆ ಬರಿ ಏರೆ ವಾವ್ ಖಾಲಿ ಕೈಟೆ ಬಲೆ ಕಿಸಿಡ್ದಿ ನಾನು ಓದಾದೆ ಅಭಿ ಪೂಜಾರಿ ಬಾಯ್ ಹೊಲ್ತಾ ಬಾಯ್ ಗುಡ್ ಬಾಯ್ ಎನ್ನ ಅಮ್ಮಡ ಕೇಂದು ಬರ್ಪೆ ಇಜಿನ ಬುಡ್ ಪೂಜೆರ ಅಂದ ಪಾಪ ಪ್ರವೀಣ್ ಶ್ರುತಿ ಫಿಲ್ಮದ ಲೆಕ್ಕ ಎಂಕಲ್ನ ತೂದು ಉಳ್ತೊಂದು ಬರಡು ಅಬ್ಬಾ ದೇವರ ಅಂದತೆ ಒಂಜಿ ಬಂದಾಗ ಇಂಚಿನ ಬತ್ತಿರ ಬಂದಾಗ ನೀವು ಒಟ್ಟಿಗೆ ಬರಡಬೇ ಸೇರ್ದು ಕೈ ಬತ್ತೊಂದು ಅವ್ ಮಾರ್ರೆ ಇದಾಲ ದೀವರ್ಚಿ ಬಲ ಇದಾಲ ದೀವರ್ಚಿ ಬಲ ಈ ದೀವರ್ಚಿ ಬೋನ ಬತ್ತೊಬ್ಬರಜ್ಜಿ ಫಸ್ಟ್ ಟೈಮ್ ಬೇನಿ ಓಪುಲ್ಮು ಸಚಿನ್ ಮದಿಮೆಗು ಸರ್ಬತ್ ಉಂಡು ಊರಲ್ಲುಂಡು ಬಾದಾಮ್ ಮಿಲ್ಕ್ ಅಭಿ ವೈಟ್ ಬರ್ಪೀನಿ ಬಸಟಾ ಸಚಿನ್ ಮದಿಮೆಗು ಹಾರ್ಲಿಕ್ಸ್ ದೀಲೆ ಬರ್ಪೆ ಒಂದು ಸೈಡ್ ಹಾರ್ಲಿಕ್ಸ್ ಒಂಜಿ ಸೈಡ್ ಬಾರ್ಮೆಟ ಕೆಲವೇರಿಗೆ ಬತ್ತದು ಅಲ್ಪ ಬಚ್ಚುಂಡತೆ ಒಂತ ಸುಸ್ತಾಪುಂಡು ಐಕ್ ನಿಕುಲು ಬತ್ತುಂಡ ಇಂಕ್ ಸತ್ಯ ಖುಷಿಯಾವು ದಿಕ್ಕ ತೊಟ್ಟಿಲ್ ಬರ್ಚ ಅಭಿ ಯಾನ್ ಗಾಡಿಡ್ ಬರ್ಪೆ ನೆಂಚ ಬರ್ಪಿನಿ ಎಂಚ ಗೊತ್ತಾಪುಂಡು ಅಡ್ರೆಸ್ ಗೊತ್ತಿಜ್ಜು ನೆಂಚ ಬರ್ಪಿನಿ
ಓಲ್ ಮದುವೆ ಉಂಟು ತುದು ಬರ್ಪಿನ ಒಂದು ಮೊಕಲ ಮದುವೆ ಅಂದ್ ಎಂಕಲ್ ತಿಕ್ಕು ಜ ಬೇತಕಲ ಮದುವೆ ಎಂಕಲ ಮದುವೆ ಮಾತ್ರ ತಿಕ್ಕು ಎಂಕಲ್ ನಲ್ಪೆರುಂಡು ಮಾತ್ರ ಮದ್ರೆಂಗಿ ಫುಲ್ ಅವ ಜಾಲಿ ನಂಬರ್ ಓಡೆ ಪೋಂಡಿಯೇ ಏರ್ನ ನಂಬರ್ ಪ್ರವೀಣ್ ಕುಮಾರ್ ಸೇ ಹಾಯ್ ಕುಡದಾದಿ ಹೂ ನಂಬರಿ ಯಾವುದು ನಂಬರ್ ನಂಬರ್ ಉಂಟು ಏರ ನಂಬರ್ ಪೋಯಿನಿ ಅಬೀರ್ ಒಲ್ತದ್ದು ಬರ್ಪಿನಿ ಬನ್ನಗ ಇದೇಗ ಎಂಕಲ ಇಂಚಿನ ಕೋಟಿ ಮದಿ ಮಂದಿ ಇಂಚ ಬರ್ಪುಂಡು ನಂಬರ್ ಕಡಪಾಯ ಎನ್ನ ಓಲು ಮಾರಿ ಕಡಪಾರ್ನಿ ಈರ್ ನೆಟ್ ಕಡಪು ರುಚಿ ಮಾರ ಪ್ರವೀಣ್ ನೆಟ್ಟು ಕಡಪು ರುಚಿ ನೆಟ್ಟು ಕಡಪುರ ಉಂಡದೆ ಒಕ್ಕ ಬೇತೆ ಬೇತೆನೆ ಪೋಪುಂಡಿ ಐಕ್ ಬನ್ನಿ ಕೆಲವು ತೂಪೇರದೆ ಐಕ್ ಈ ಕಡಪುನ ಎತ್ತಿನ ಹಚ್ಚಿನ ಇನ್ಸ್ಟಾಡ್ ಉಂಡು ಅತ್ತಿಯ ಮಾಮು ಎಲ್ಲೆ ಎಲ್ಲೆ ಗಲಿಗೆ ಎಡ್ಡೆ ಉಂಡ ಭಟ್ರಡ ಕೇಂದಾರ ದಾಯಗ್ ಫೋಟೋ ಅಪ್ಲೋಡ್ ಮಾಡ್ತಾರೆ ಫೋಟೋ ಅಪ್ಲೋಡ್ ಮಾಡ್ತಾರೆಗೆ ಯಾನ್ ಇನ್ಸ್ಟಾಡ್ ರಿಕ್ವೆಸ್ಟ್ ಕೊರ್ಪೆ ಸಚ್ಚು ಅಂದೇ ಮಾಮು ಇದು ಹೊಲ್ತಾರಿಯೇ ಪ್ರವೀಣ ಉಂತು ನಾಯಿ ಇತ್ತೆ ಪಾಡುವೆ ಇನ್ಸ್ಟಾಡ್ ನಾಯಿ ಲಕ್ಕನೆ ಪಾಡ್ಲೆ ಲಕ್ಕನೆ ನಾಯಿಗೆ ಪಾಡ್ಲೆ ತೂಪೆ ತೂಪಲ್ಲಿ ಪಾಡ್ಲೆ ಸಚಿನ್ಗೆ ಏನು ತುಲೆ ಇಂದೇ ಮಾಮ ಹೊಲ್ತಾರಿಯೇ ಅತ್ತ ಮಾರ ಯಾರು ಬಂದಾಗಿಂಚ ಸ್ಟೈಲ್ ಅದು ಬರೋಡಿಗೆ ಸಚಿನಿಗೆ ಬೆಚ್ಚ ಮಾರ ಮೇರೇನು ಯಾನು ಮಾಮು ಬಂದು ಎತ್ತೊಂದಿಲ್ಲ ಮಾರ ಇರು ಇಂಚೋಲ್ಲಾರ ಅಂದು ಆಲ್ ನಾಯಿ ಆಂಡ ಇರ್ಲ 2 ಜನ ನಾಯಿಲು ಉಳ್ಳಿರ್ನೆಟಿ ಪರ್ಸ್ನಲ್ ಪಾಡೆ ಪಿಕ್ ಪರ್ಸ್ನಲ್ಲೇ ಎನ್ನ ಮಾಮು ಅತ್ತಾರು ಬಕೇರು ಸಚ್ಚು ಅಲೆಗು ಒಂಜಿ ಪುದರ್ದಿಲೆ ಏರೆಗು ಅಲೆ ಮಾಮು ಸಚಿನ್ ಲೆಪ್ಪುನು ಸಚಿನ್ ಮಾಮೂಲೆ ತೊಂದರ್ಲೇರು ಏರೆ ಪುದರ್ದಿ ಓಡು ಕವಿತಾಗ ಕವಿ ಲೆಪ್ಪೈನಿ ಪೂರ ಹಾಲ್ ಪಲ್ಲೆ ಹಾಲ್ ಬನ್ನು ಕವಿತಾ ಹಾಲ್ ಎಲ್ಲಿ ಸಚಿನ್ ಸೈಲೆಂಟ್ ಬಾಯ್ ಪಾಪ ಮಾರ ದಾಲ ಗೊತ್ತೇಜ್ಜಿ ರಿಕ್ವೆಸ್ಟ್ ಕೊರ್ಪೆ ಬಟ್ ಫಾಲೋ ಹೌದಮ್ಮ ನೀರು ಬೂರ್ನಿ ಅಲ್ಲ ಬರೋದಿಜ್ಜಿ ಅಡಿಗೆ ಮಾಹಿತಿ ಜೇರತ್ತೇರನಲ್ಲ ಮಿತು ಉಂಟು ರಿಕ್ವೆಸ್ಟ್ ಕೊರ್ಪೆ ಬಟ್ ಫಾಲೋ ಬ್ಯಾಕ್ ಕೊರೋಡು ಓಕೆನಾ ಹಳೆ ಅಂಗಡಿ ನಾರಾಯಣ ಗುರು ಹಾಲ್ ಓಕೆ ನೆನಪುದಿಲ್ಲ ನಾರಾಯಣ ಗುರು ಹಾಲ್ ಓಲು ನಮ್ಮ ಹಳೆ ಅಂಗಡಿಡು ಗೊತ್ತಾಪಣದ ಡಿಸೆಂಬರ್ 10 ಅರ್ನ ಬಾಯ್ ರೋಮಿಯೋ ಕವಿತಕ್ಕ ಜೂಲಿಯಟ್ ಪಾಸ್ ಅತೆ ಪಾಸ್ ಬಸ್ ಸ್ಟ್ಯಾಂಡ್ ಮಿತ್ತು ಆಲಿಯೇ ಬಸ್ ಸ್ಟ್ಯಾಂಡ್ ಮಿತ್ತು ಅಲ್ಲ ಬಸ್ ಸ್ಟ್ಯಾಂಡ್ ಮಿತ್ತು ಅಲ್ಲ ಪಾಸ್ ಜೂಲಿಯಟ್ ದಾದ ಜಾಲಿ ನಾಯಿ ಅಲೆಂಗಡಿ ಮುಲ್ಪ ಸುರತ್ ಕಲ್ಡು ರೋಡ್ ಸೈಡ್ ಹಾಲ್ಗೆ ಎಸ್ ಅಲೆಂಗಡಿ ಒಲ್ಪ ಇರ್ನ ಕಾರಿಂಜ ಒಲ್ಪ
ಜೋಲಿ ಜೋಲಿ ಸುರತ್ಕಲ್ ಅಲ್ಪ. ಆ ಗೊತ್ತಿ ಎಂಗ್ಲಿಗೆ ಸುರತ್ಕಲ್ಲೇ ಗೊತ್ತಿಜ್ಜಿ. ಅಮ್ಮ ಅಲ್ಪ. ಅಮ್ಮೇರ್ನ ಇಲ್ಲದಲ್ಪ ಸುರತ್ಕಲ್. ಹಳೆ ಅಂಗಡಿ ಹೊಸ ಅಂಗಡಿದ ಪಿರವಡು. ಅಮ್ಮಲ್ಲು ಅಲ್ಪ. ಅಮ್ಮಲ್ಲು ಅಲ್ಪ ಅಚ್ಚು. ಅಮ್ಮಡ ಕೇ ಅಮ್ಮಡ ಕೇನ್ ನಿನ್ನ ಅಮ್ಮಡ ಕೇನಿಗೆ ಅಮ್ಮಲು ಅಲ್ಪ ಪನ್ಪೆರಾರ್ ಮುಸುರುದಿ ವೇರ್ ಅಭಿ ಎನ್ನಲ ನಾರಾಯಣ ಗುರು. ಹಾಂ ಬಂಟ್ವಾಳಡಾತಿನ ನಾರಾಯಣ ಗುರುಟು ಅಭಿನಲ್ಲ ಅಭಿ ಬರ್ನಾಗ ಬೊಡೆದಿಲ್ಲ ತಂಬಲೆ ಬಕ ಪ್ರವೀಣ್ ಲಂಚೇನೆ ಬೊಡೆದಿ ಜೋಕ್ಲಿ ಪೂರಲ್ಲ ತಂಬಲೆ ಅವೇ ಕವಿ ಜೂಲಿ ನಾಯ್ ಪ್ರವೀಣ್ ಇರ್ನ ಬೊಡೆದಿನ ಪುರ್ಲ ತಲೆ ಲತ ಬಲೆ ಬಕ ಮದಿಮೆ ಆದೆ ಪೋಲಿ ಮದುವೆ ಊಟ ಕುಲ್ಲೆ ಇಲ್ಲ ಅಡವೆ ಮಾತ್ರ ಇಲ್ಲಿ ಇಲ್ಯಾ ಮನಸ್ಸು ಮಾಲ ಏರ್ನೇ ಇಲ್ಲ ಕುಲ್ಲೋಲಿ ಮುಟ್ಟ ಮುಟ್ಟ ಉಂಡು ಎಂಕಲಲ್ಲಿ ಏ ಈ ಎಂಕಲ್ಲಡು ಕುಲ್ಲಂಡಲ್ಲ ಎಂಕಲ್ ಇಲ್ಲಿ ಮೂಲುನು ಇಂಚಿಡು ಅಕ್ಕ ಎಂಕಲಿಗೆ ಒಂತೆ ನಡತೊಂಬ ಜಾಸ್ತಿ ದಾಲೆಜ್ಜಿ ಎನ್ನ ಸೈಡ್ ರೆಡ್ 25 ಜನ ಉಳ್ಳೇರು. ಓಕೆ 25 ಜನ ಬತ್ತಂದಾಂಡ ಕವಿತೆ ಲೆಕ್ಕ ಮನ್ಪು 25 ಜನ ಅಂಡ ಒರಿ 500 ರೂಪಾಯಿ ದೀಂಡ 25 ಜನ ಏತಾಂಡ್ ಲೆಕ್ಕ ಅನ್ಪು ಮನಸ್ಸುಡು ಕುಲ್ಲರೆ ಆಪುಜಿ ಮನಸ್ಸುಡು ಕುಲ್ಲರೆ ಆಪುಜಿ ಇಲ್ಲದ ಹಾಲ್ಡ್ ಕುಲ್ಲರೆ ಆಪುಂಡು ಅಕ್ಲೆಗ್ ಏ ಮನಸ್ಸು ಪಾಡು ಅಕ್ಲೆಗ್ ಏ ಮನಸ್ಸು ಪಾಡು ಕಾಸಿಜ್ಜಿ ಆಗಮನವೇ ಉಡುಗೊರೆ. ಕೊರಿಯರ ಫಾಲೋ ನಮಕ್ ಅದೇ ನಮಕ್ ಜಾಲಿ ಇಜ್ಜಿ 25 ಬರ್ರೆ ಜಾಲಿ ಇಜ್ಜಿ ಜಲ್ಲಿ ಇಜ್ಜಿ 25 ಬರ್ರೆ ಜಲ್ಲಿಯಾ ಕೊರ್ಪೆಗೆ ಕವಿತಾ ಒಲವಿನ ಉಡುಗೊರೆ ಒಲವಿನ ಉಡುಗೊರೆ ಕೊಡಲೇನು ರಕುತದಿ ಬರೆದೇನು ಇದ ನಾನು ಪದ್ಯ ಏನು ಸಿಂಗರಿ ಎಲ್ಲಂಜಿ ಕವಿತನ ಮದುವೆಗೆ ಪದ್ಯ ಉಂಡು ಎನ್ನ ಪದ್ಯ ಬನ್ಪೆ ಹಾಲ್ ಉಂಡು ಇನ್ನೂ ಸ್ಟೇಜ್ ಉಂಡು ಅದೇ ಅಂಚ ಅದುಲೆ ಗೋಲ್ಡನ್ ಬಜಾರ್ ಕೊರ್ಲೆ ಗೋಲ್ಡನ್ ಬಜಾರ್ ಆರ್ಮೇರ್ ಪನೊಂದಿಲ್ಲ ಮರ ಯಾನ್ ತೂದುಜಿ ಎಂಚ ಪಂಡದು ನಿಕ್ಲಿನ ತೂಯಿ ಬಕ್ಕ ನಿಕ್ಲಿನ ತೂದ ಬಕ್ಕ ಅಲ್ದ್ರ ಬಕ್ಕ ದಾಲ ಲೆಪ್ಪೊಲಿ ಆತ ಇತ್ತೆ ಜೋಕ್ಲಿ ಆರ್ಮೇರ್ ಪನ್ಪೇರು. ಓಕೆ ಕವಿತಾ ಪೂಜಾರಿ ಹಾಂ ಕುಡ್ಲದ ಶ್ರೇಯ ಘೋಷಲ್ ಬೊಕ ಬೆಂಗ್ಳೂರ್ದ ಕುಡ್ಲದ ಕೇಳ್ನೆ ಕವಿತಾ ಡ್ಯಾನ್ ಪದ್ಯ ಪೋಂತೇನ ಕೇಳ್ನೆ ಯಾನ್ ಕ್ಲಾಸು ಪೋನಿತ್ತೆ ಸಿಂಗಿಂಗ್ ಕ್ಲಾಸ್ ಆತ ಕಮ್ಮಿದ ಶ್ರೇಯ ಘೋಷಲ್ಗೆ ಹಬ್ಬ ಇಜ್ಜಿಯೇ ಕೊರ್ತುಜೇರು ಕೊರ್ತಲಿಯೇ ಬರ್ಪುಣಿಯೇ ಅವು ಲೈನ್ ಉಪ್ಪುನಾಗ ಬರ್ಪುಂಡು ಟೆನ್ಷನ್ ಅನ್ಪುರ್ಚಿ ನೋ ಟೆನ್ಷನ್ ಬಿಡಿ ಕೋರಿಯೇ ಸಚಿನ್ 1 ರೂಪಾಯಿ ಆನದ ಮಲ್ಲೇಜಿ ಮಾರೆ ಒರ್ರೆ ಪದ್ಯ ಪಂದೆಕ್ ದಕ್ಕಲೆ ಇಂಚಿ ಗೂಗಲ್ ಪೇ ನಂಬರ್ ಕೊರಡಾ 1 ರೂಪಾಯಿ ಪಾಡುವರಾ ಸಚಿನ್ ಏಜ್ ಪಲ್ಲೆ ಮಾರೆ ರೇ ಎಕ್ಕರಿಂಚಿಕೆ ಏನೊಂದಿಲ್ಲ ಸಚಿನ್ ಏಜ್ ಪಲ್ನೆ ಸರಿತ ಏಜ್ ಪಲ್ನೆ 55 ಆಂಡ ಸಚಿನ್ 55 ಆಂಡ ಏರೆಗ್ 21 ಏರೆಗ್ ಕೊರಿಯ ಕೊಟ್ರು ಇನ್ನು ಐಡಿ ಪನ್ನೆ
ಕವಿತಾ ಇರ್ನ ಐಡಿ ಪಲ್ನತೆ ಆನುಲೆಡ ಏಜ್ ಕೇಂದ್ರ ಬಲ್ಲಿ ಪೊನ್ನುಲೆಡ ಸಂಬಳ ಕೇಂದ್ರ ಬಲ್ಲಿಯಾ ಅಂಚತ್ತು ಆಯಿ ಇಂಬಿ ಪನೊಂದುಲ್ಲೆ ಐಕಕ್ಕೆ ಎಣ್ಣೆ ಆ ಬಲ್ಲಿ ಸಂಬಳದ ಕೇಂದ್ರ ಬಲ್ಲಿ ಇತ್ತೆ ಕೊರಿಯೆ ತೂಲೆ ಮಿಸ್ ಕರ್ಕೇರ ಎಂಕ್ 30 ಅಡ್ಡ ಅಂಡಿ ಎಬೇ ಎಂಕ್ ಕೊಂಚ 500 ಮಲ್ಲನ ಸಚಿನ್ ಮರ್ಯಾದೆ ಕೊರ್ಲೆ ಮರ್ಯಾದೆ ಕೊರ್ಲೆ ಕವಿತಾ ಮರ್ಯಾದೆ ಕೊರ್ಲೆ ಪ್ರಾಮಿಸ್ ಈ ನಮ್ಮ ಏರಿಗ್ಲ ಮರ್ಯಾದೆ ಕೊರ್ಪುಜ 30 ಅಡ್ಡ ಹಾಂ ತುಯ್ಯ ಓಕೆ ತುಯ್ಯ ಅಲ್ಲಿಗೆ ಅವೇ ಬೊಕ್ಕ ఏ జాతుంది ఎంక్ మర్యాద కొర్లే ನೆನಪುಡು ಮರ್ಯಾದ ಕೊರಿಯ ನೆನಪುಡು ಕೊರ್ಲಿ ಆರ್ನ ಇನ್ಸ್ಟದ ಐಡಿಕೇನು ಸಚಿನ್ನ ಇನ್ಸ್ಟಕೆನ್ನೆ ಅಂಚನ 32 ಅಂಡ 64 64 ಅಂದ್ ಆಧಾರ್ ಕಾರ್ಡ್ ಕೊರ್ಲೆ ರೂಪಾಯಿ ಯಾಂಗ್ ಕೊಂಚ ಇನ್ಸ್ಟ ಇಜ್ಜು ಮಾರ್ರೆ ಇನ್ಸ್ಟ ಇಜ್ಜತ ಎನ್ನ ಮೊಬೈಲ್ ಹ್ಯಾಂಗ್ ಆಪುಂಡು ಮಾರ್ರೆ ಇನ್ಸ್ಟ ಮಂತನ ಇಂಕುಂದು ಮಾತು ವೀಡಿಯೋ ಮಂಪರ ಆಪುಜಿ ಓಕೆ ಯಾನ್ 15 ಮಿನಿಟ್ಸ್ ಕೊರ್ಪೆ ಹಾಂ ಕೊರ್ಲೆ ಎಂಕ್ಲೆನ ಕಾಲಡು ಮಾತಾ ವಿಜ್ಜಿ ಪಾಪ ಅಮ್ಮ ಮೂಲುಂಡತೆ ಒಂದಿತ್ತು ತೋಜುನ ಅಂಜು ಲೈಟ್ ಬಂದು ತೋಜುನತ ಅಲ್ಪನೆ ಒಂಜಿ ಲೈಟ್ ಮುಖಲಿಂದು మామ ఇర్న అయిపోండు జూలీ నాయ దూర పోయినా ఇంకొంచి పల్ని ಅಜ್ಜಿ ಕಂಡೆ ಒಲ್ಪೊಪ್ಪುನು ಅಮ್ಮಡೆ ಪೊಂಡ ಅಮ್ಮಡೆ ಬೇಂಡ ಪಪ್ಪಡೆ ನಾಯಿ ಮೀಯರೆಗೆ ಸಚ್ಚು ನಾಯಿ ಮೀಪುಂಡ ಇಬ್ಬ ಯಾರು ನವೀನಕ್ಕೆ ಎನ್ನಿ ಮಾರ್ರ ನಾಯಿ ಮೀಪುಂಡ ನಾಯಿ ಮೀಚಿನ ಆನೆ ಪಿಲಿ ಮೀಪುಂಡು ಮಾರ್ರೆ ಎಂಗನೆ ಊರ್ದ ನಾಯಿ ಬೆಚ್ಚ ನೀರ್ದು ಬರ್ಕ ಬೆಚ್ಚ ನೀರ್ದು ಬರ್ಕ ನನಗೆ ಅತ್ತು ಆನೆ ಮೀಪುಡು ಎಂಕಲ ಊರ್ದ ಪಿಲಿಪುರ ಮೀಪುಂಡಿ ನಾಯಿ ಮೀಜನ ಮಲ್ಲೆಜ್ಜಿ ಪಿಲಿ ಮೀಪುಡು పులి వెచ్చ నీరు దీదు బర్కనా పిలి మీపుండు అందు నాయి మీపుజి బక నాయి మీపుజి పిలి మీపుండు నాయి మీపుజి కవి నాయి 5 ಡೇ ಗೋರ ಮೀಪಿನಿ ಕವಿ ನಾಯಿ 5 ಡೇ ಮೀಪಿನಿಗೆ ಇತ್ತೆ ಮೀಂಡ ದಾದ ಗೊತ್ತುಂಡು ಇತ್ತೆ ಮೀಯರ ಬಲ್ಲಿ ಎಲ್ಲ ಮದ್ಮೆ ದಾನಿ ಫುಲ್ ಉರ್ದು ದೆಕ್ಕಗ ಅಪ್ಪಗ ಒಂದು ಮೇಕಪ್ ಶೋಕಾಪ್ ದಯ ಮಾಮು ಹತ್ತು ಮಾರ ಪಾಪ ಕವಿತಾ ಆರ್ಲೆತ್ತದು ಮಾಮು ಪೋದು ಇತ್ತು ಸಚ್ಚುಗಳ ಮಾಮಾಂಡ ಆವಲಿ
సరి అక్కడ పూర మామూలు ఎప్పారైతే ప్రవీణ్ యానించాలి ఎప్పుడు ಇರ್ನ ಶಾರ್ಟ್ ಉಂಡು ಉದ್ದುಂಡ ತೆಪ್ಪುತ್ತಾರೆ ಪ್ರವೀಣ್ ಕುಮಾರ್. ನಾನು ಹೇಗೆ ಕರೆಯುವುದು ನಿಮ್ಮನ್ನು ಹೇಳಿ ಸ್ವಲ್ಪ. ಹೇಗೆ ಕರೆಯುವುದಾ? ಚಂಡೆ ಬಿಟ್ಟುದು ಬಚ್ಚನತೆ ಮೀಪಿನಿ ಈರ್ಲ ಮಾಮೂಲು ಎಪ್ಪುಲೆ ಓಕೆ ಆಲ ನೀರು ರಂಜಿತ್ ಕುಮಾರ್ ಹೆಲೋ ಹಾಯ್ ಎಂಚೊಲ್ಲಾರು ಹುಷಾರುಲ್ಲಾರೆ ಸೌಖ್ಯನೇ ಅಂಚಾಂಡ ಒಂಜಿ ಲೈಕ್ ಕೊರ್ಲೆ. ರಂಜಿತ್ ಕುಮಾರ್ ಬತ್ತಿತ್ತೇರು ಬ್ಲೂ ಕೊರ್ತಾನೆ ಬೆಲೆ ಬೆಲೆ ಈ ರಂಜಿ ಬಾಕಿ ಇತ್ತಾರಿತ್ತೆ ಬಲೆ. ಪ್ರವೀಣ್ ಮ್ಯಾಮ್ ಓಲರ್ ಬನ್ನಿ ಬನ್ನಿ ಜನರೇ ಬನ್ನಿ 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 ಜನರೇ ಬನ್ನಿ ಮಾತಾಡುವ ಬನ್ನಿ. ಕಣ್ಣು ತುಲಿ ಮಾರ ಎಲ್ಲಿ ಆತೀನಿ ಕಣ್ಣು ಗುರ್ನ ಹೆಂಗ ಕತ್ತದ ಇತ್ತೆ ಬತ್ತದ ಮೆಸೇಜ್ ತುಂಡ ಮಾತ್ರ ನೆರಡೆ ಕನ್ಫರ್ಮ್ ತೋಜಿಜಿ ಬತ್ತಳ್ಳ ಮೆಸೇಜ್ ತೂರ ಆಪಡಿತ್ತೆ ಅಂತಿರ್ತಿರ್ತದೆ ಸ್ಕ್ರಾಲ್ ಮಾಡ್ಕೊಡು ಇಜ್ಜಿನ ಎಂಡ ಇವಾಗ ತುಯ್ಯರ ಮೆಸೇಜ್ ತುಯ್ಯರ ತಿಕ್ಕುಜಿ ಎಂಗಳು ಪಾತೆರ ಮಾತ್ರ ಬರ್ಪೀನಿ. ರಂಜು ಹೇಗಿದ್ದೀರಾ ಮಾತಾಡಿ ಬನ್ನಿ ಜನರೇ ಬನ್ನಿ ಜನರೇ. ಕಣ್ಣೂರು ಗಾಳಿ ಕಮ್ಮಿ ಆತಂಡು ಗಾಳಿ ಪಾಡ್ಲೆ ಮಾಲು ಗಾಳಿ ಕಮ್ಮಿ. ಅಭಿ ಸುವರ್ಣ ಬತ್ತೇರು ಬಲ್ಲೆ ಬಲ್ಲೆ ಅಭಿ ಸುವರ್ಣ ತುಲಿ ಅಭಿ ಬತ್ತೇರು ಪಿಲಿತಾರು. ರಂಜಿತ್ ಕುಮಾರ್ ಥ್ಯಾಂಕ್ ಯು ಮ್ಯಾಮ್ ಯುವರ್ ಸಪೋರ್ಟು ಥ್ಯಾಂಕ್ ಯು ಅಲ್ಲೇ ತುಲೆ ರಂಜಿತ್ ಕುಮಾರ್ ಉಲ್ಲೇರು ಸಪೋರ್ಟ್ ಮನ್ಪುಲೆ ಅಕ್ಕ ಈರು ಪ್ರವೀಣ್ ಪಲ್ನೇವೆ ಯಾನ್ ಈತ್ ನೆಟ್ಟಲ್ಲಿ ಇರೇನು ಪ್ರವೀಣ್ ಬಂದೇಲೆ ಎತ್ತೀನಿ ಯಾನ್ ಮಾಮೂಲು ಎಪ್ಪುಜೇವೆ ಅಕ್ಕಳು ಪ್ರಾಯದಕ್ಕಳು ಮಾತ್ರ ಇಲ್ಲಿ ಲೆಕ್ಕಲೆಂಬುರ ಮಾಮು ಮಾಮಿ ಆಂಟಿ ಅಕ್ಕ ಬರೋದು ಎಪ್ಪುನು ಇಜ್ಜಿ ಇರು ಮಾಮ ಪನ್ನೆ ಇಜ್ಜಿ ಯಾನ್ ಪ್ರವೀಣ್ ಪನ್ಪೆ ಸಚ್ಚುನು ಮಾತ್ರ ಮಾಮ ಪನ್ಪೆ ಸಚ್ಚುಗೂ ಏಜ್ ಏತಾಂಡು ಉಗ್ಗೆದ ಮಾಮ ಪನ್ಪೆ ನಮ್ಮ ಚಂಡದ ಮಾಮ ಓಲ್ಲರಿಯೇ ಆಂಡೆ ಎಲಂಜಿ ರೇಗ ಪೈಂಟ್ಗೆ ಜನ ಆಂಡ ಏಜ್ ಜನ ಬರ್ಪೀರಿ ಪೈಂಟ್ಗೆ ಎಂಗನ ಪಿಲಿಗುಲ್ಲನಾ ಎಸ್ ಚಂಡದ ಮಾಮ ಬಂದರು ಬಂದರು ಬಾವ ಬಂದರು ಬಂದರು ಬಾವ ಬಂದರು. ಅವು ಇಂಗ್ಲೀಷ್ ಇಡಿ ಚಂಡದ ಅಂಕಲ್ ಇಂಚ ನಮ್ಮ ತುಳುನಾಡು ಅದೇ ತುಳು ತಗೊಳ್ ಬಂದು ಚಂಡದ ಮಾಮ್. ರಂಜಿತ್ ಕುಮಾರ್ ಹೆಲೋ ಈರು ಒಲ್ಪದಾರ್ ಮ್ಯಾಮ್ ಯಾನ್ ಕುಡ್ಡ ಮಂಗಳೂರು ಯಾನ್ ಮಂಗಳೂರಿಗೆ ಕನ್ನಡ ಗಾಳಿ ಕಮ್ಮಿ ಆತಿನ ಹತ್ತು ಮಾರ ನಿದ್ರೆದ ನೆಟ್ಟಿ ನಿದ್ರೆ ಇಜ್ಜಿ ಅಂಚ ಏನು ಕನ್ನಡ ಅಂದಾತಿಂದೆ ಚಂಡದ ಅಂಕಲ್ ಬನ್ಪೆ ಈರು ಚಂಡದ ಅಂಕಲ್ ಬನ್ನೆ ಮಲ್ಲೆಜ್ಜಿ ಚಂಡದ ಅಂಕಲ್ ಅಭಿಸುವರ್ಣ ಮೇಕಪ್ ಇತ್ತಂಡ ಅರಡ ದಾದೆ ಹಾಂ ಅವು ಹಾಲು ಕಾವ್ಯಗಂತಿಲ್ಲ ಅದನ್ನ ಬಿರಿಯಾನಿ ದಾದೆ ಮೇಕಪ್ಪು ಇತ್ತಂಡ ಅರ್ಡ ನರೇಶ್ವರ ಮೇಕಪ್ಪು ಇತ್ತದ ಅರ್ಧನಾರೇಶ್ವರನಾ ಅಭಿದಾದವನಿಗೆ ಗೊತ್ತಿಜ್ಜಿ ಅರ್ಧನಾರೇಶ್ವರ ದಾದ ಅರ್ಥ ಇಜ್ಜಿ ಇಂಕ ಮಾತ್ರ ಅಭಿ ಇತ್ತಿನ ಓ ಮೇಕಪ್ ಇತ್ತಿಂಡೆ ಅರ್ಧನಾರೇಶ್ವರ ಓಕೆ ಓಕೆ ಏಪಗ ಅಭಿ ಹೌ ಆರ್ ಯು ಮ್ಯಾಮ್ ಐ ಆಮ್ ಫೈನ್
ನಾನು ಯೂಟ್ಯೂಬ್ ಬರ್ತಿಬೇಕು ಅಂತ ಕೆಲವು ಇಂಗ್ಲೀಷ್ ಕಲ್ತೆ ಅಂದು ಇನಿಕೆ ಎಲೆಂಜಿ ನಾನು ಅಷ್ಟೇ ಮೀಗ ಈಗಲ್ಲ ಈ ಮಲ ಮಲ ಪಿಲಿಕಲ್ ಬರ್ಪಾನ ಪಜ್ ಪಿಲಿಕಲ್ ಬರ್ಪೇರಾ ಭರತ್ ಪಿಲಿ ಪಜ್ಜುವಾ నేను పజ్జులేపునా పజ్జు రగులు అట్లే ఫారిన్ ఉండిగే పిలి నలిబారు పంజాబ్ పంజాబ్ పిలి ఉండిగే అవి 13-15 ಅಂದೆ ಸಚಿನ್ ಈರು ಅರ್ಧ ಇಂಗ್ಲೀಷ್ ಡೇ ಪಾತೆರ್ಲೆ ಆರು ಕ್ಲಿಯರ್ ಇಂಗ್ಲೀಷ್ ಪಾತೆರ್ವೇರು ರಂಜಿತಣ್ಣ ಓ ರಾಮ ಎನ್ನ ಇಂಗ್ಲೀಷ್ ಪಾತಿರ್ಜಿ ಮಾರ ಇಂಕ್ ಬರ್ಪುಜಿ ಜನ ಒಂಜಿ ಎಂಚಿನೇ ಸಚಿನ್ ಇಜ್ಜಿ ಮಾರ ಬರ್ಪುಜಿ ಯಾರು ಖಾಲಿ ಓದನ್ ಮಾರ ಅಭಿ ಓಲಿಗೆ ಪಿಲಿ ಪಿಲಿ ಓಲ್ ಮೇ ಪಂಜಾಬ್ಡು ಫ್ಲೈಟ್ ಬೇರೆಗೆ ಈರು ಇಂಗ್ಲೀಷ್ ಬರೆಯರಡ ರಂಜಿತ್ ಯಾನ್ ಓದ್ವೇವೆ ಯು ಆರ್ ಫ್ರಾಮ್ ಉಡುಪಿ ಯು ಆರ್ ಫ್ರಾಮ್ ಉಡುಪಿ ಈರು ಉಡುಪಿಯಾ ರಂಜಿತ್ ಇವರ ಉಡುಪಿ ಈರು ಪಾತೆರ್ಲೆನ್ನ ಇಂಗ್ಲೀಷ್ ಕೇನೆರೆ ಕೆಬಿ ಪುಣ್ಯ ಬೈ ಬಾ ಎನ್ನ ಇಂಗ್ಲೀಷ್ ಕೇನರೆ ಸೈನಿಗೆ ಪುಣ್ಯ ಬೋರ್ಡ್ಗೆ ಅಂದೆ ಏತ್ ಪಿಲಿಗೆ ಏತ್ ಪಿಲಿ ಬಜ್ಜು ನೋ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರ್ ಓಕೆ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರು ಸುರತ್ಕಲ್ ಅಂದು ಏತ್ ಪಿಲಿಗೆ 10 ಪಿಲಿಗೆ ಅಭಿ ಕನ್ಫರ್ಮ್ ಇಜ್ಜಿಗೆ ಪೇಮೆಂಟ್ ಆತಿಜ್ಜಿಗೆ ಇಂಗ್ಲೀಷ್ ಹತ್ತಿಗೆ ಇಂಗ್ಲೀಷ್ ಸಚಿನ್ ಈರತ ಬನ್ನಿನಿ ಯಾರನ್ನ ಇಂಗ್ಲೀಷ್ ಕೇಂದ್ರ ಕೆಬಿ ಆತ ಪುಣ್ಯವಂತ ಪೊಡೊಂದು ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರು ರಂಜಿತ್ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರು ತಿಳಿಪುಂದುಲ್ಲಾಗೆ ಕಂಗ್ಲೀಷ್ ಅಭಿ ಲೈಕ್ ಕೊರಿಯಾರಾ ಏರೆಗ್ ಪೈಂಟಿಂಗ್ ಏರೆಗ್ ಬಜ್ಜು ಹಾ ರಂಜಿತ್ ಅಣ್ಣ ಕಮಾನ್ಗೆ ಆ ಸಚಿನ್ಗೆ ದಾಲ ಗೊತ್ತಿಜ್ಜಿ ಇಂಗ್ಲೀಷ್ ಎತ್ತಾರು ಆತೇನು ಕುಂಗ್ಲೀಸ್ ಸುರತ್ಕಲ್ ಓಕೆ ಐ ನೋ ಓಕೆ ಸುರತ್ಕಲ್ ಮಾತಾಡ ಗೊತ್ತು ಸುರತ್ಕಲ್ ಓಕೆ ಐ ನೋ ಗೊತ್ತುಂಡತೆ ಎಂಗ್ಳು ಮ್ಯಾಂಗ್ಳೂರ್ ಪೂರ ಗೊತ್ತುಂಡು ಓಕೆ ಬಾ ಉದ್ದ ಓಕೆ ಯಾನ್ ಬತ್ತೆ ಬಲೆ ನಬೆ ಅಭಿ ಲುಕ್ ದಿಸ್ ಚೀನು ಚಂಡದ ಅಂಕಲ್ ಬತ್ತೆ ಓಕೆ ಕಡಪದರ ಫೋಟೋ ಯಾನ್ ಎಂಕಲ್ ಸಣ್ಣ ಮನ್ಪಾಲ್ ಎಡ್ಡ ಸಚ್ಚುಗು ಪ್ರವೀಣ್ ತೂಪಿನ ಭಾಗ್ಯನ ಇಜ್ಜಿ ಬಿಡ್ಲೆ ಸಚ್ಚುಗು ಪ್ರವೀಣ್ ತೂಪಿನ ಭಾಗ್ಯನ ಇಜ್ಜಿ ರಂಜಿತ್ ದಾದಾ ಪಿಲಿ ಡ್ಯಾನ್ಸ್ ಉಂಡ ಅಂದಿ ಪಿಲಿ ಡ್ಯಾನ್ಸ್ ಮೇರೆ ಅಭಿಸು ವರ್ಣ ಉಳ್ಳೇರದೆ ಆರ್ನ ಚಾನಲ್ ಉಂಡು ತುಲೆ ಅಭಿಸು ವರ್ಣ ಚಾನಲ್ ಉಂಡು ಐಕೊಂದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಆರ್ನ ನೆಟ್ ಆರ್ನ ಚಾನಲ್ ಎಂಕಲ್ಲ ಎಲ್ಲೆ ಬಿಟ್ಟೆ ಕಿನ್ನಿ ಪಿಲಿ ಇತ್ತ ಎನ್ನ ಮೆಗ್ದಿನ ಕಿನ್ನಿ ಪಿಲಿ ಉಂಡು ತೂಲೆ ಹೆಡ್ ಉಂಡು ಪಿಲಿತ್ತ ಪೈಂಟ್ ಪುರ ಆರೆ ಮನ್ಪುನ್ ಜಾಸ್ತಿ ದಾಲ ನಿತ್ತಿಂದ ಅರೆಗೆ ಪರ್ಲೇವೆ ಅಬಿಗ್ ಎಡ್ಡೆ ಮನ್ಪೇರ್ ಅರು ಓ ಮನ್ಪುನು ಪಿಲಿತ ಪೈಂಟ್ ದಾದ ಮನ್ಪಿನಿ ರಂಗ್ ಕರಡಿ ಇತ್ತಿನ ಸಚಿನ್ ಬರ್ಪೇರಿಗೆ ಪ್ರವೀಣ್ ಕವಿ ಎಲ್ಲಿರುವೆ ಕವಿ ಕಾಣೆಯಾಗಿರುವೆ ಕಾವಿ ಅಡೆ ಬೋತಾಲ್ ಮೀರೆ ಬೋತಲ್ ಮಾರ ಪ್ರೆಷರ್ ಬರ್ಪಲ್ ವಾಸನೆ ಬರುವಂತಲ್ಲಿಗೆ
ಹಾಂ ಲೈ ಸಚಿನ್ ಬರ್ಪೇರಿಗೆ ಉಲೈ ಅಭಿ ಸಚಿನ್ ಬೇಡಿಕೆ ಬರ್ಪೇರಿಗೆ ಬೇಡಿ ಬತ್ತಂಡ್ರ ಈರು ಬೇಡಿಕೆ ಬಿಟ್ಟವ ಸಚಿನ್ ಪಲ್ಲೆ ಮಾರೆ ಇರಿಗೆ ಏತು ಓಕೆ ಮ್ಯಾಮ್ ಗುಡ್ ನೈಟ್ ಬಾಯ್ ಓಕೆ ಓಕೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಕಾಂಡೆ ಬರ್ತೀನಿ ಎಲ್ಲ ಬರ್ತೀನಿ ಉಂಟು ಸಚ್ ಹಾಂ ಇಲ್ಲ ಆಕಳು ಬರೋಡು ಇಂಕ್ ಲೈವ್ ಪ್ಲೀಸ್ ಜಾಯಿನ್ ಟುಮಾರೋ ರಂಜಿತ್ ತಕಯ್ಯ ಇಂಗ್ಲೀಷ್ ಬರ್ತೀರಿ ವಾವ್ ಸೂಪರ್ ಸೂಪರ್ ಗುಡ್ ನೈಟ್ ಮ್ಯಾಮ್ ಓಕೆ ಬಾಯ್ ಬಾಯ್ ಅಭಿ ಚೌತಿಗೆ ಆರ್ಡರ್ ಉಂಡು ಬ್ಯಾಂಗ್ಳೂರು ಮೈಸೂರು ಮಂಡ್ಯ ಗುಲ್ಬರ್ಗ ಓಲಿ ಗುಲ್ಬರ್ಗ ಧಾರವಾಡ ಪಜ್ ನುಂಡಿಗೆ ಗುಲ್ಬರ್ಗ ಧಾರವಾಡ ಬೆಂಗಳೂರು ಮೈಸೂರು ಕವಿನ ಪಿಕ್ ಪೋಸ್ಟ್ ಪಾರ್ದಲ್ ಅಕ್ಕಲು ರೆಡ್ ಜನ ದೂರ ಗುಡ್ಡೆಗೆ ಪೋಪಿನ ಕೈ ಕೈ ಓಡೆಗೆ ಪೋತಿರ್ ಮಾರ್ರೆ ರಂಜಿತ್ ತಿಳ್ತಂದುಲ್ಲ ದಾಯ ತಿಳಿಪು ರಂಜಿತ್ ಯಾನು ಇಂಗ್ಲೀಷ್ ಪಾತೆರ್ನ ಸರಿಜ್ಜಾ ಟುಮಾರೋ ಐ ವಿಲ್ ಕಮ್ ಆತ ಟುಮಾರೋ ಯು ಕಮ್ಮು ಇಜ್ಜಿ ಮಾಮು ನನ್ನ ಓಡು ಸಚ್ಚಿ ಉಂಡರಾ ಪಾಪ సచిన్ ఉండరా ఇజ్జి మాము వరల్డ్ బెస్ట్ ఇంగ్లీష్ అభి బెంగళూరుకు సెట్ ఉండే ప్రవీణ్ సెట్ ఇజ్జా అభి ರಂಜಿತ್ ಓಕೆ ಯು ಆರ್ ಗುಡ್ ಮ್ಯಾಮ್ ಮಗ ಯಾನ್ ಗ್ರೇಟ್ ರಂಜಿತ್ ಎಂಕು ಗ್ರೇಟ್ ಕೊರಿಯರ್ ಏನ ಇಂಗ್ಲೀಷ್ ಎಂಚ ಹೆಂಗೆ ನಾವು ತುಲೆ ಯೂಟ್ಯೂಬ್ ಬತ್ತಿನಕುಲು ಏತು ಮಾತು ಇಂಪ್ರೂವ್ ಆಪೇರಂದು ಯಾನ್ ಕಲ್ತೈತೆ ರಂಜಿತ್ ಈರು ಹೆಂಗುಂಡತೆ ಎನ್ನ ಯೂಟ್ಯೂಬ್ಡು ಓವಾಂಡ್ಲ ಒಂಜಿ ವೀಡಿಯೋ ಪೋದು ಈರು ಕಮೆಂಟ್ ಮನ್ಪುಲೈತೆ ಯಾನ್ ಸಬ್ಸ್ಕ್ರೈಬ್ ಆಪೇರೆಗ್ ಇನ್ನ ದಾದೆ ಇನ್ನ ವನ ಬುಲಿ ಬೊರ್ಚಿ ಬಂದು ಸಮಾಧಾನ ಮಲ್ತಿನಿರೆ ಯಾ ಬುಲಿಪುಜಿ ಮಾರ ಅತಿ ಈರು ಸೌಂಡ್ ಬಾಕ್ಸ್ ದಿಯೋಡು ಹಿರೆಗ್ ಬಚ್ಚು ಜಾ ಪಾತೆ ಇಜ್ಜ ಪಾಯ ಗಿಜ್ಜಿ ಉಂಡಿಗೆ ಬಜ್ಜು ಉಂಡಿಗೆ ಅಭಿ ಓಕೆ ಮ್ಯಾಮ್ ಟ್ರೈ ಮಲ್ಪೆ ಅತಿರೇ ಚಾನಲ್ ಉಂಡತೆ ಇರು ಟ್ರೈ ಮನ್ಪುಂದದೆ ಚಾನಲ್ ಉಂಡತೆ ಇರು ಇಂಕು ಕಮೆಂಟ್ ಪಾಡ್ಲೆ ಓಂಡಲ ನೆಕ್ಕೆನ ವೀಡಿಯೋಗೆ ಶಾರ್ಟ್ ವೀಡಿಯೋ ಪೋದು ಕಮೆಂಟ್ ಪಾಡ್ಲೆ ಯಾನ್ ಇರೆಗ್ ಸಬ್ಸ್ಕ್ರೈಬ್ ಮನ್ಪೇವೆ ಇರು ಮಂದರತ್ತೆ ಸಬ್ಸ್ಕ್ರೈಬರ್ ಆತರದೆ ಪಿಲಿಕ್ ಜನ ಬೋರ್ಡು ಪನ್ಪೆ ಜನ ಬೋರ್ಡ್ಗೆ ಬೇಡಿಕೆ ಜನ ಬೋಡ ಸಚಿನ್ ನೀ ಅಭಿ ಬೇಡಿಕೆ ಜನ ಬೋಡ ಆಮೇಲೆ ಸಚಿನ್ ಒಂಜಿ ಒಯ್ತೊಂಪೊಲೆ ಮಾರ್ರೆ ಅರೆ ಒಂಜಿ ಬೇಡಿಕೆ ಹೊರ್ದು ಬಿಡ್ಲೆ ಅಂಚಿ ಕಾಸು ಕರೇಶ್ವರ್ಗೆ ಜನ ಬೋಡ ಎಂಚಿ ಜನ ಮಾರ್ರೆ ಈ ಜನ ಏರ್ಲ ಬರ್ಚಿ ಯಾನೆ ಪೋಪ ಈ ಸರ್ತಿ ಕಾಸು ಕಲೆಕ್ಷನ್ಗೆ ದಾದು ಯಾನ್ ಬರ್ಪೆ ಸಚಿ ಬರ್ಚಿ ವರ ಕುಲ್ಲೆ ಮಾರ್ರೆ ಹೆಂಗೆ ಫುಲ್ ಕಾಸು ಇಚ್ಚಿಗೆ ಸಚಿ ಅನ್ ಗೂಗಲ್ ಪೇ ಒಂದು ಸ್ಕ್ರೀನ್ ಶಾಟ್ ಕಡ್ಬೇಡ ಗೂಗಲ್ ಪೇ ಅದು ನಿಂಚ ಪಾಡುವೆ ಮೊಬೈಲ್ ಇರಪ್ಪ ಪಾಡ್ಲೇವ ಕಲೆಕ್ಷನ್ಗೆ ಯಾನ್ ಬರ್ಪೆ ಇದು ಬರ್ಪಿನೇ ಬರ್ಚಿ ನಾಯಿ ಪಿಲಿ ಪಾಡುವಾರ ಅಭಿ ಏಪಯ್ಯೇ ಐಕ್ ಬರ್ಚಿ ಐಕ್ ಬರ್ಚಿಗೆ ಅಭಿ ಏಪಮೆ ದಾದ ಏಪಗ ಸೆಟ್ ಬ್ಯಾಂಗ್ಳೂರ್ ಸೆಟ್ಗೆ ಪಿಲಿತ ಏಪಗೆ ಐ ಪಚ್ಚಿಗೆ ಏನೊಂದಿಲ್ಲ ಸಚಿನ್ ಪಿಲಿ ಪಾಡುವಾರ ಕವಿತಾ ಪೂಜಾರಿ ಏನ್ ಬತ್ತೆ ಇರೆಗ್ ಜನ ಇಜ್ಜತೆ ಯಾನ್ ಬರ್ಪೆ ಏರೆಗ ಕವಿ ಮೇರೆಗ ಅಭಿ ಸಚಿನ್ ಲೆಪ್ರೆ ಮಾರ್ರೆ ಒಂಚೂರು ನಾಯಿ ಬತ್ತನು
lucky nine. I am from South Africa. Okay, iru Africa eppule. Jolly nai, Julie naya, ya jolly nai valla kaadu. Achchu, nai battaniಗೆ. Julie nai. Julie nai. Lucky nine. I am from in South Africa te engala India. നജ്ജിനായി ഏയ് ചണ്ടದ ಅಂಕಲ್ ದೂರ പോയേര് ಚಂಡ ಬಟ್ಟೆ ವೈರ್ ಚಂಡದ ಅಂಕಲ್ ಸಟರ್ ಬಾಕ್ಸ್ ದರ್ನ ಒಟ್ಟು ಗುಲ್ಲೇರು ಅಭಿ ಮುಲ್ತಾ ಪೂರ ಚೌತಿಗೆ ಮುಗಿದು ಪಜ್ಜ ಮುಲ್ತಾ ಚೌತಿಗೆ ಮುಗಿದು ಪೂರ ಗ್ಯಾಂಜಿ ಚೌತಿ ಮಾತ ಮುಗಿದಾಗ ಬ್ಯಾಂಗ್ಳೂರಾ ಮಾಮನ ಮೆಸೇಜ್ ಬತ್ತು ನೆಂಕ್ ಪಂಡೇರು ಫೋಟೋ ತುಯ್ಯ ಅಂದು ಇಜ್ಜಿ ನಮ್ಮೆಟ್ಟು ಒಂಜಿ ಚಂಡದ ಅಂಕಲ್ ಉಲ್ಲೇರು ಏರವು ಪಲ್ಲೆಗೆ ಕವಿ ಕಡಪದೆ ಓಕೆ ಕಡಪಲೆ ಕವಿ ಎಂಕ್ ಕಡಪಲೆ ವಾ ಯಾನ್ ತೂಪೆ ಪ್ರವೀಣ್ ಬ್ರೋ ಉಲ್ಲೇರ್ ತಾ ಅರೆಗು ಬಣ್ಣಕ್ಕೆಲ್ಲ ಮಾಲ್ತಿನ ಕವಿತಾ ಮಾಮು ಪಲ್ಲೆ ಪ್ರವೀಣ್ ತುಯ್ಯರ ಹಾ ತೂಪೆ ಕವಿ ಎಂಕ್ ಕಡಪುರ್ಲೇವಾ ಯಾನ್ ಒಂಚೂರು ತೂಪೆ ಪ್ರವೀಣ್ ಲೈವ್ ಆಯ್ ಬೊಕ್ಕ ಯಾನ್ ತೂಪೆ ಬಂಡಲಚ್ಚು ಅಂಚನೆ ಎಂಕಲ ಕಡಪುರಿ ಯಾನ್ಲ ತೂಪೆ ಓರನ್ನು ಗುರ್ತ ತಿಕ್ಕಿನ ಪಾತಿರ್ವೇವೆ ಬೇಗ ತೂದು ಲೈವ್ ಪಾಡ್ಲೆ ಲೈವ್ ಉಡ್ಪಲ್ಲೆ ಫಸ್ಟ್ ಮಂತ್ ಪಜ್ಜ ಫಸ್ಟ್ ಮಂಡೇ ಹಾ ಅಭಿವನ್ನಿ ಹಾ ಫಸ್ಟ್ ಮಂಡೇ ಬಂಡೆ ಸಚಿನ್ ಮೆಗ್ಗಿ ಆತಾಯನ್ನ ಸೊ ಮಾಮ ಆಪುಂಡು ಆಯ್ಗ್ಲ ಓಕೆ ಯು ಆರ್ ಆಲ್ ಪಿಕ್ ವೆರಿ ನೈಸ್ ಓಕೆ ತೂಪೆ ಥ್ಯಾಂಕ್ ಯು ಚಂಡೆ ಬೋಡು ಎಲ್ಲಂಜಿಗು ಮಂಡೆಗು ಆ ಮಕ್ಕಳು ಎಲ್ಲ ಮಕ್ಕಳು ಲೇರು ಚಂಡದ ಅಂಕಲ್ ಮೇರು ಕವಿತಡಕ್ಕೆ ನೋಡು ಚಂಡದ ಅಂಕಲ್ ಕಪ್ಪೇರು ಎಂಕುಲಲ್ಲ ಇನ್ಸ್ಟಾಡ್ ಇಜ್ಜಾಯೇ ಎಂಕುಲಲ್ಲ ಇನ್ಸ್ಟಾ ಪಾರ್ದಿದ್ದೆ ಇನ್ಸ್ಟಾಡ್ ಅಲ್ಲಿ ಫೋಟೋದ ಇಜ್ಜಲ್ಲ ಚಂಡ ಓಡು ಎಲ್ಲಂಜಿக்கு ಮಂಡೆಗು ಚಂಡದ ಅಂಕಲ್ಡಕ್ಕೆ ನೋಡಿ ಚಂಡೆ ಬೋಡು ಅಭಿ ಇರಿಗ ಯಾನ್ ಸಪೋರ್ಟ್ ಮನ್ಪದೇವೆ ಮಾತಾಡಲ್ಲ ಚಂಡದ ಅಂಕಲ್ ಕವಿತಕ್ಕನ ಬಾಯ್ ಕರೆಕ್ಟ್ ಶೂಟ್ ಆಪು ಒಂದು ಮಾರಂದು ತೂಲೆ ಪಟತಲೆ ಹಾ ತೂಯ ಪಿಕ್ ಅವು ரெண்டு பொண்ணு ஜோக்குல இருனா ஓ பிரவீனுக்கு பொண்ணு ஜோக்குல ரெண்டு గ్రేట్ అవే ఈరు మస్తు పుణ్యం అందరు రట్టు పొన్ను జోకులే మాత్రం ఈరొక ఫ్యామిలీ ఇజ్జి ఏర్లు ఇజ్జింది పని పరత రడ్డు ఆన అండ మళ్ళీ జవాన్ జోకులు మరి అవు అంచ ఇంచ పండు ఆన రడ్డు జోకులు పొన్ను జోకులు ఉన్నాయి రేగు ఇంక ఏర్లు ఇజ్జింది పని పరత ಈತ್ ಶೋಕು ರಡ್ಡು ಜೋಕ್ಲೆ ಬರ್ತಂದು ಒರ್ತಿ ಓರ್ಮ ಬಕ್ಕುಡು ಒರ್ತಿ ಫಿಫ್ತ್ ಏತ್ ಶೋಕು ಮಾರ್ರೆ ದಾದ ಪಂಡೇರಾರು ಎನ್ನ ಪಿರವರು ಇನ್ನ ಪಿರೋಡು ದಾಲ ಬಂತಿಜೇರು ಪೂರ ಎದುರುಡೆ ಬಂಡಿನಾರಿತ್ತೆ ದಾಲೆ ಇಜ್ಜಪ್ಪ ಪ್ರವೀಣ್ ಇರೇ ತೂಲೆ ರಡ್ಡು ಪೊನ್ನು ಜೋಕುಲು ದೇವ್ರು ಕೊಡ್ತೀನ ಸೂಪರ್ ಅದೇ ಎಡ್ಡೆ ಪುಳಿ ಹೆಂಗಿತ್ತೆ ಬಿರಿಯಾನಿ ಬೋರ್ಡು ಏರ್ಕಂತ ಕೊಡ್ಪೇರು
ಬಿರಿಯಾನಿ ಬಿರಿಯಾನಿ ಯಾರೇ ಬಿಡು ಕೈ ತರ್ಪಲೆ ಬಿರಿಯಾನಿ ಬೇಕಾ ದಾಲ ಇಜ್ಜಪ್ಪ ದಾಲ ಇಜ್ಜಪ್ಪ ಅಜ್ಜು ಅವ್ರು ಬಂದಾಯ್ತಂಬ ಕಾವ್ಯ ಬಿರಿಯಾನಿಗೆ ಯಾರಿಗೆ ಬೇಕು ಬಿರಿಯಾನಿ ಬನ್ನಿ ಬನ್ನಿ ಜನರೇ ಬಿರಿಯಾನಿ ಉಂಟಿಲ್ಲಿ ಕೊಡುವ ಅಭಿ ಪೂಜಾರಿ ವನಸಾಂಡ ಇಜ್ಜಬಿ ಎಂಗಳ ವನಸ ಆತಿಜಿನ ನಾವೋಡು ಚಂಡದ ಅಂಕಲ್ ಕರೆಕ್ಟ್ ಶೂಟು ಆಪುಂಡು ಪನ್ನ ಆತೆ ಪಂಡಿನ ಕವಿತಾ ಆ ಚಂಡದ ಅಂಕಲ್ ಪಂಡಿರದ ಆತೆ ಶೂಟ್ ಆಪಿನಿ ಚಂಡದ ಅಂಕಲ್ ಶಾರ್ಟ್ ಉಲ್ಲೇರ ಚಂಡದಕ್ಕಲು ನಿಜ ಪನ್ಪಿನೇ ಅಬೀರ್ ಚಂಡದಕ್ಕಲು ಬೋಡೊಂದು ಉಲ್ಲೇರ ಸತ್ಯ ಪನ್ಪೆ ದಾಲ ಪಂತಿಜಿ ಇಜ್ಜಪ್ಪ ಆಕಲು ದಾಲ ಪಂತಿಜೀರು ದೇವರೇ ರಿಯಲಿ ಬೋಡು ಓಕೆ ರಿಯಲಿ ಬೋರ್ಡ್ಗೆ ಆ ಕವಿತಾ ಚಂಡ ಇತ್ತಿನ ಬೋರ್ಡ್ಗೆ ಯಾರಿಗೆ ರಿಯಲಿಗೆ ಕವಿಗ್ ದಾಲ ಪನ್ವೇರ ಇಜ್ಜಪ್ಪ ಏರ್ಲ ದಾಲ ಪನ್ಪುಜೇರ್ ನೆಟ್ವರ್ಕ್ ಇಜ್ಜಿ ಸಾರಿ ಬೇಜಾರು ಮಂತ ನೋಡ್ಚಿಯರ್ಲ ವಾ ನಮ್ಮಂದ ಮಾರ ನೆಟ್ವರ್ಕ್ ಶೇ ఇంకొంత బరుందిజ్జి తోజందిజ్జి మెసేజ్ ఓలా ಮೆಸೇಜ್ ತೋಜಂದಿ ಸ್ಟಕ್ ಆತೇನಾ ಮಾರಿ ದಾದಾತಂದು ಇರ್ಲೇರು ಬನ್ನಿ ಮೆಸೇಜ್ ಬ್ಯಾಡ್ಲೆಗೆ ಮೆಸೇಜ್ ಬ್ಯಾಡ್ಲೆ ಶೇ ಮೆಸೇಜ್ ಬ್ಯಾಡ್ಲೆ ತೋಜಂದಿಜ್ಜಿ ನಾದಾಯ್ನಿ ಮಾರ್ರೆ ಮೊಬೈಲು ವಾಟ್ ಹಾಂ ಪೂರ ದಾನೆ ಮೆಸೇಜ್ ತೋಜಂದಿಜ್ಜಿ ಶೇ ನೆಟ್ವರ್ಕ್ ಇಜ್ಜ ಮಾರ್ರೆ ಜೊತೆ ಅದೇನು ఇంక మెసేజ్ తోచనిజ్జి సారీ అది ఆవందిజ్జి ಗೊತ್ತಿಜ್ಜಿ ಮೊಬೈಲ್ ಸ್ಟಕ್ ಆಂಡ ದಾದ ನಾಂಡವೆ ಎನ್ನ ಮೊಬೈಲ್ ದಾದ ನಾವೊಂದುಂಟು ಮೊಬೈಲ್ ಗೊಚ್ಚಿ ಮೆಸೇಜ್ ತೋಜೊಂದಿಜ್ಜಿ ಯಾನ್ ಮಾತ್ರ ತೋಜೊಂದಿಲ್ಲ ನೆಟೆ
దదనాడు దదన దదన दानी बरंदिज्जते चाट तो तुम्हारे Praveen Kumar, okay, good night, sweet dreams, take care, all. ತೋಜೊಂದಿಜ್ಜಿ ಹಾಡ್ಕೊಳ್ಳೊಂದು ಕೊರೊಂದುಡಾರು ಆಂಡ ಎನ್ನೆಟ್ಟು ದಾಲ ಮೆಸೇಜ್ ತೋಜೊಂದಿಜ್ಜಿ ಮಾರೆ ದಾದಂದಿ ಗೊತ್ತಾವೊಂದಿಜ್ಜಿ ಗುಡ್ ನೈಟ್ ಮಾಮು ಗುಡ್ ನೈಟ್ ಮಾಮ್ ಪನೊಂದುಲ್ಲೆ ಮಾರದು ತೂಕೇನು ನೆಜ್ಜಿಯೇ ಪ್ರವೀಣ್ ಐ ಆಮ್ ಬಿಸಿ పోదు బెల్లి ಕವಿತಾ ಮ್ಯಾಮ್ ಎಂಕೊಂಜಿ ಇದು ರೇಟ್ ಬಂದ್ಬರ ಚಂಡೆದ రోజు నుంచి మారదా నేను చేయను ರೀಕನೆಕ್ಟಿಂಗ್
मेसेज तो जी ಏನು ಮೆಸೇಜ್ ತೋರಿಸಿದ ಕವಿತಾ ಪೂಜಾರಿ ಇಂಕುಲು ನಾರ್ಮಲ್ ನಾಂಕು ಪೂಪಿಂದ 15 ಜನ ಮಲ್ಪ ದಾನೆ ಲೈವ್ ಗೊತ್ತಿಜ್ಜಿ ಲೈವ್ ಅಲ್ಲಿ ಗೊತ್ತಿಜ್ಜಿ ದಾದ ನಾವೊಂದು ಹೆಂಗೆ ಮೆಸೇಜೇ ತೋಜೊಂದಿಜ್ಜಿ ಮಾರೆ ನಾನು ಬೇತ ಮೊಬೈಲ್ ತೋರಿಸ್ಕೊಂಡು ಏನು ದಾದಾತಿಂದೆ ಕಾಯಿ ಸರಿ ಮಂತ್ ಬುದ್ಧಿ ದಾ ಅತ್ತ ವೆಂಚ ಹಿಂಗೆ ದೆಪ್ಪಡತಾವೇನಿತ್ತೆ ನನ್ನ ಮೊಬೈಲ್ ದಾದ ಆತನಿಗೆ ತೋಜೊಂದಿಜ್ಜಿ ಮಾರೆ ನನ್ನ ಮೆಸೇಜೇ ತೋಜುಜ್ಜಿ ಕೈ ಬರ್ತೆ ಅಡ್ಡ ಎನ್ನ ಎಂತ ಮಂಬರ್ಲ ಆ ಒಂದು ಇಜ್ಜದ ಹೆಂಗ ತೈಟ್ ತೋಜುನ್ಲೆ ಅಲ್ಲ ಹಾಂ ಜೈ ಬಂತು ಓಕೆ ಗೈಸ್ ಗುಡ್ ನೈಟ್ ಟೇಕ್ ಕೇರ್ సచ్చు కేనుందిలే మరి ಗೊತ್ತಿಜ್ಜಿ ఇంక దాద ఆతను ಗೊತ್ತಿತ್ತು ಡೈರೆಕ್ಟ್ ಫೋನ పోపుండు లైవ్ పోపుండు పోపిన బయట అందాతిన పోపుండు వ్యూస్ పోపుండు ఛానల్ ఏది మెసేజ్ వాడినది బిర్యానీ